ಅರೆದೆಯ್ಯ ಮುಡಂಗಾಲ್ ಉದಿಯ ಬಡಂಗಾಲ್ ಲತಮಾನದೆನ್ಕಾಲ್ ಕೇತು ಬಡಕಾಲ್ ತಿರಿಗೆಂಗೆ ನಾಮೇರಿ ನಮಕೊಂಡು 8 ಕೋಡಿ ಪುರ್ತು ಭೂಮಿ ಕುಲ್ಬುದಿಲ್ ಕಾವುದ ಪತ್ರ ಕಂಚಾಪುರದ ಜನನ್ ಬೇರಿ. ತುಳುನಾಡ ಪರಪೋಕುದ ಪಾರ್ದನ ಪನ್ಪುನ ಬಿಡ್ಸೇದಿ ಅಪರೂಪದ ಕಲಾವಿದರು ಅಧಿಕಾರಿ ಬುಟ್ಟುದ 85 ವರ್ಷದ ಸಿಂಧು ಗುಜರಾನ್ ಆರೆನ ಅಮೂಲ್ಯ ಸೇವೆಗೆ ಮೆಚ್ಚುಗೆಯಾದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದನ ಸಾಧಕರು ಸಿಂಧು ಗುಜರನ್ ಬಜಿ ಒಂಜಿ ಪುದರ್ ಆತೆಯತ್ತು ತುಳುನಾಡ ಸಂಸ್ಕೃತಿದ ಸಾಸಿತ ಸ್ವರ. ಬಲಿಂದ್ರ ಬಲಿ ಚಕ್ರವಾದಿ. ನಮ್ಮ ದೈವಾರಾಧನೆಡು ಪನ್ಪುನಂಚಿತ್ತಿನ ಬೀರಾದಿಪ್ಪು ಪಾರ್ದನಾದಿಪ್ಪು ಬೊಕ್ಕ ಕಂಡೋಡು ಪನ್ಪಿನ ಕೊಯ್ನಗ ಪನ್ರೆ ನಡ್ನಾಗ ಮಾತ್ರ ನಡ್ನಾಗ ನೇಜಿ ದೆಪ್ಪುನಾಗ ವಾ ಪಾರ್ದನಲ ಬನೋಲಿ ಓಲ ಬನೋಲಿ ಇತ್ತ ಕೋರ್ದಬ್ಬುಂಡತ ಕೋರ್ದಬ್ಬನ ಪಾರ್ದನಲ ಪನ್ಪೇನೆ. ಇತ್ತ ಈ ದೈವದ ಪಾರ್ದನಲ್ಲ ಕಂಡೋಲೆಡು ಪನೋಲಿ. ಇಜ್ಜಿ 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 ನಮ್ಮ ಜುಮಾದಿನ ಉಂಡತೆ ಅವು ಜಾರಂದಾಯನ ಅವ್ಲು ಪನ್ರೆ ಇಜ್ಜಿ. ಇತ್ತ ಇರೆಗ್ 85 ವರ್ಷ ಪ್ರಾಯ ಅಂಡ್ 85 ವರ್ಷಡು ಏತು ಪ್ರಾಯೋಡು ಇರು ಇಂದೇನು ಮಾತ ಮಲ್ತೊಂದು ಬತ್ತಾರ? 10-11 ವರ್ಷೋಡು ಏನು ಶುರು ಅಷ್ಟೇ. 11 ವರ್ಷ. ಭೂತದ ಅಜ್ಜಿ ಎಂಕಲ್ ಪದಿನ ಆಯ್ತಾ ಸರ ದನಿ ಮತ್ತ ಪಗಪರೆ ಬಲ್ಲಿ ಇಂಚಿನ ಇಂಚ ಇಂಚಿನ ಪೂರ ಜೇತೊಂದೇ ಪನ್ಪಿನಿ ಜೇತೊಂದು ಸಾಧಾರಣ 10 ಗಂಟೆ ಮುಟ್ಟ ಪನ್ಪ. ನೇಜಿ ದೆಪ್ಪುನಗಲ ನೇಜಿ ಬಿತ್ತನಗಲ ಓಬೇಲೆ ಉಂಡತೆ ಅವು ಓವು ರೀತಿ ದೆಪ್ಪುಂಡು? ಅವಳು ಬೇತೆ ಮಸ್ತ್ ದೇವರ ನಕಲ್ನ ಪನ್ರೆ ತೀರ್ನ ಪನೋಲಿ ನನತ್ತೆ ಕಂಡೋಡು ಪನ್ಪಿನ ಪೊಂಜೋಲ ಇತ್ತೆ ಬುಲೇನೆ ಮಲ್ಪು ಬುಲೆಲ ಇಜ್ಜಿ ಗೊತ್ತಿದ ಗೊತ್ತಿತ್ತಿನ ಕುಲ್ಲ ಇಜ್ಜಿ. ಕೆಯಿ ಮಲ್ತೆರ್ದ ಮಿಷನ್ ಕನ್ಪೇರು ಇತ್ತೆ ಕೆಲ ಕೊಡ್ಡಿ ನಡ್ರೆಲ್ಲ ಮಿಷನ್ ಮಿಷನ್ ಬೈದಂడి ಅಂಚ ಮತ್ತೆ ಉಂಡು. ಆ ಪಾರ್ದನದ ರಾಗಗ್ಲ ನಮ್ಮ ಕಂಡೋಡು ಪನ್ಪಿನ ಅವು ಬೇಸರ ಪದಕ್ಲ ಅವು ಆ ರಾಗ ಎಂಚ ವ್ಯತ್ಯಾಸ ಐಕಲ ನೆಕ್ಕಲ ಏತ್ ವ್ಯತ್ಯಾಸ? ವ್ಯತ್ಯಾಸ ಅವವ ಪಾರ್ದನಗ ಅವವ ರಾಗ ಉಡು ಬೊಬ್ಬರನ್ನ ಬೇತೆ ಜುಮಾದಿನ ಬೇತೆ ಜಾರಂದಾಯನ ಬೇತೆ ನಮ್ಮ ಒಡಿಂತಾಯನ ಬೇತೆ ಒಂದೇಕ್ ಪೂರ ಭೂತಲೆ ಪಂಜಿರ್ಲಿನ ಪಂಡೆತ್ತೆ ಐತ ಬೇತೆ ಐಕ್ಕ ಐಕ್ ತಕ್ಕತ್ತಿನ ಸರವನೋಡು ಬೊಕ ಒಂಜೇ ಸರಟ್ ಪಂಡ್ರೆ ಎಂಬರೆ ಬೊಟ್ಟು ನೆಟ್ಟು ಹೆಚ್ಚು ಕಡಿಮೆ ಉಂಟು ಪಂಜಿರ್ಲಿನ ಬೇತೇನೆ ಬೊಟ್ಟು ಜುಮಾದಿನ ಬೇತೇನೆ ಅಂಚ ಮತ ಉಂಡು ಬೊಕ ಮತ್ತ ಸುರು ಸುರುಟು ಅಂತ ನಾಚಿಗೆ ಅಂಟು ನಾಸಿಗೆ ನಾಸಿಗೆ ಬುಡ್ನಿ ನಾಸಿಗೆ ಬುಡ್ನಿ ತೆಂಬರೆ ಬತ್ತಿನ ಬೊಟ್ಟಿನಿ ಪಂದಿನಿ. Madipu. This program is sponsored by Supreme Surya Shuddha Tengine Enne, Heruru Udupi. Co-sponsored by Cycle Pure Agarbatti. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಇರ್ಕಾಯಿ ಗೋಡೆಯಾದ ಮೋಕೆದ ಸೊಲ್ಮೆ ಸಂದಾದ ಇನಿತ್ತ ಮದಿಪದ ಈ ಸಂಚಿಕೆ ದಿಕ್ಲೇನು ಮಾತೆರೆಲ್ಲ ಬಾರಿ ಮೋಕೆಡೆ ಎದುಕೊನೊಂದಿಲ್ಲ. ದೈವಾರಾಧನೆದ ಪದ್ಮಾಜಿ ಚಾಕ್ರಿ ವರ್ಗದ ಅಕ್ಲೆಲ್ಲ ಈ ಮದಿಪದ ಕಟ್ಟೆಡು ಕುಲ್ಲಾದೆ ಅಕಲ್ನ ಅನುಭವನು ನಮ್ಮ ಪಟ್ಟೊಂದಿತ್ತ ಇನಿತಾತದ ದಿನೊಟ್ಟು ನಮ್ಮ ಮದಿಪುದ ಈ ಪಟ್ಟಾಂಗ ಕಟ್ಟೆಡೆ ಕುಲ್ದೇರಿ 2025 ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿನ ತನ್ನ ಜಾನಪದ ಲೋಕದ ಸೇವೆಗಾದ ಪಡೆಯುನ್ನಾರು ಪುದಾರು ಪುಗಾರ್ತೆನು ಪಡೆನಂಚುತ್ತಿನ ಹಿರಿಯಾರು ಸಿಂಧು ಗುಜರನ್ ನಮ್ಮೊಟ್ಟುಗುಲ್ಲೇರು. ಸಿಂಧು ಗುಜರನ್ ಮೇರೆಗೆ ಬಾರಿ ಮೋಕೆಡೆ ಇರೇನು ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮೊಟ್ಟಿಗೂ 85 ವರ್ಷದ ಪ್ರಾಯದ ಹಿರಿಯಾರು ದೈವಾರಾಧನಾ ಕ್ಷೇತ್ರಡ್ ಒಂಜಿ ಪಂಬದ ಸಮುದಾಯಡಿತ್ತೊಂದು ಆನಾಂಜೈನಕುಲು ದೈವದ ಮೋನೆಗೆ ಅರದಲನ ಪಾಡ್ದು ಚಾಕ್ರಿನ ಮಲ್ತೆರ್ನ ಪೊನ್ನು ಪೊಂಜೈನಕುಲು ದೈವಾರಾಧನಾ ಕ್ಷೇತ್ರಡ್ ಐತ ಬೀರ ಸಂಧಿ ಪಾಡ್ದನ ಅತ್ತಂಡ ಕೃಷಿತ್ತ ಕಾರ್ಯಚಟುವಟಿಕೆಡು ಕೂಕುಲು ಪಾಡ್ನಂಚಿತ್ತಿನ ಮಾತ ಬಾರಿ ಅನುಭವ ಇತ್ತಿನಾರು ಈರು ಇರೆಗ್ ಈತ ಮಾತ ಜಾನಪದತ್ತ ಅತ್ತಂದಾಂಡ ಪಾಡ್ದನದ ಬೀರದ ಅತ್ತಂದಾಂಡ ನಮ್ಮ ಕೃಷಿತ್ತ ಬೇಲೆ ಮಾತ ಮಲ್ಪುನಗ ಪನ್ಪುನಂಚಿತ್ತಿನ ಓ ಬೇಲೆ ಪದಕುಲಾದಿಪ್ಪು ಪಾಡ್ದನ ಆದಿಪ್ಪು ಉಂದು ಮಾತ ಇರೆಗ್ ಎಂಚ ಗೊತ್ತಾಂಡ್ ಎಂಚ ತಿರಿಯೊಂದು ಬತ್ತಂಡು ಬೊಕ ಏತ್ ವರ್ಷೊಡು ಇರೆಗ್ ಗೊತ್ತಾಂಡುಂದು? ಏತ್ ವರ್ಷೋಡು ಬಂಡ ಯಾನ್ ಶಾಲೆಗೆ ಪೋತು ಜನ. ಬರವಿಜ್ಜಿ. ಶಾಲೆ ಪೋತುಜಿ ಬರವಿಜ್ಜಿ ಎಂಕ್. ಅಂಚ ಯಾನ್ ನಟಿದ ಗಂಡುಗು ಎನ್ನ ಅಜ್ಜಿ ಪೋಂದುತ್ತುನು ಅಮ್ಮೇರ್ನ ಅಪ್ಪೆ ಅಮ್ಮೇರ್ನ ಅಪ್ಪೆ ಅಂದು ಬೊಕ್ಕ ಎನ್ನ ಅಪ್ಪೆಲ ಪೋಂದುತ್ತುನು. ಅದಾಗ ಯಾನ್ ಇಲ್ಲಾಡ್ ಜೋಕ್ಲೇನ್ ಪತ್ತಾರೆ. ಜೋಕ್ಲೇನ್ ಬುಡ್ದು ಅಂತ ಪೋಪಿನಿ ಕಂಡ ಬೈಲ ನಡುಟು ಇಲ್ಲಿ ಎಂಗಲ್ನ ದುಂಬು ಐತೆ ಪೋದು ಅಕುಲು ಪನ್ನಾಗ ಯಾನ್ನ ಪನ್ಪಿ ಪನ್ಪೇರು ಕಂಡೋ ಜಾತಿ ಜಾತಿ ದುಂಬು ಒಬ್ಬೇಲ್ ಪೈ ಮಸ್ತ್. ಅಂಚ ಪಂಡದು ಪಂಡದು ಎಂಕ್ ಯಾನ್ ಪೂರ ಬಗೆಲ ಯಾನ್ ಐಟ್ ಕಲಿತೆ. ಕಲ್ತೋ ಒಂದು ಬತ್ತಾರೆ ಅಂದು ಐಟ್ ಕಲ್ತದು ಬೊಕ್ಕ ಅಜ್ಜಿ ಉಂಡತೆ ರಾತ್ರಿ ಎಂಕ್ ಕಲ್ಪವನು. ರಾತ್ರಿ ರಾತ್ರಿ ಕುದೋ ಜೆತೊಂದುಲ ಕಲ್ಪವನು ಒಂದೇ ಬೇಲೆ ಇತ್ತು ಮಾತಾಯಿ ಶೇಲ. ಅಜ್ಜಿನ ಪುದರ್ದಾದೆ ತುಂಗು. ತುಂಗು ಬಂದ ಅಜ್ಜಿ ಅಮ್ಮನ ಪೊಪ್ಪನ ಅಮ್ಮ. ಅಂದ್ ಅಂದ್ ಪೊಪ್ಪನ ಅಮ್ಮ. ಅಂಚ ಪೊಂಜೊ ಕಲ್ಪ ಕಲ್ಪ ಅದು ಪೂರ ವಿಚಾರೆಲ್ಲ ಭೂತದ ಅವು ಮಾತ ಒಂದು ಪೂರ ಕಲ್ಪ ಬೊಕ್ಕ ಮುಲ್ಕೆ ರಾಜೋಡು ವರ್ಮ ಮಗಂದ ಲೈಡ್ ಎಂಕ್ ಪೂರಾ ಕಲ್ಪ ಪೂರ ಕಲ್ಪಾದು ಐದು ಬೊಕ್ಕ ಏನ್ ಪಿದಾಯಿ ಪೋಯ ಪಿದಾಯಿಲ ಪಿದಾಯಿ ಪೋದು ಮತ್ತೆ ಲೆತ್ತಿನ ಅಡೆಗೆ ಪೋಪಿನಿ ಏರು ಬರೆ ಬಂಡೀರು ಅಡೆಗೆ ಪೋದಿತ್ತು ನಂಗೆ ಎನ್ನ ಜನಕುಲತ್ತ ಒಂದೇ ಬೇತೆ ಜನಲ ಲೆತ್ತೀರು ಅಡೆ ಪೋಯ. ಅಂಚ ಕುಡ್ಲ ಮುಟ್ಟಲ ಬೈತೆ ಕುಡ್ಲಾಗ ಬೈತೆ ಉಡುಪಿ ಪೋದು ನಮ್ಮ ಕಾರ್ಲ ಕಡೇರಿ ಕಾರ್ಲ ಉಂಡದೆ ಅಡೆ ಮುಟ್ಟ ಪೋಯ. ಇದು ಬೊಕ್ಕ ಮುಲ್ಪ ಮಾತ ಪಂಡದು ಕಲ್ತದು ಮುಲ್ಪನೇ ಪೋಂದುಲ್ಲೆ. ನಮ್ಮ ಊರುಡು ಮುಟ್ಟೋಡು ಒಂಜಿ ಜುಮಾದಿಂಡು ಮುಲ್ಪ ಮೊಯ್ಲೋಟ್ರು ಮುಲ್ಪ ಜತ್ತದ ಆಪದ ಮಾರ್ಗ ಪೋನಾಗ ಅಲ್ಪ ಮುಟ್ಟೋಡು ಅವೆಲ್ಲ ಬಂದದು ಮತ್ತೆಲ್ಲ ಐಕಾರ್. ಇತ್ತ ಈರೆಗಿತ್ತ ದೈವಾರಾಧನೆಡು ಇರೆಗಿತ್ತ ಏತ್ ಪಾರ್ದನ ಗೊತ್ತುಂಡು ನಮ್ಮ ದೈವದ ಚಾಕ್ರಿದ ಅಂದು ದೈವದ ಚಾಕ್ರಿ ಹೆಂಗ್ ಏಳು ಭೂತದ ಕತೆ ಗೊತ್ತುಂಟು. ಏಳು ಓ ಮಾತ ಏಳು ಭೂತೋಲು ಏಳು ಭೂತ ಮೈ ಸುರುಟು ಮೈಸಂದೈ ಮೈಸಂದೈ ಅಂದ್ ಮೂಲ ಮೈಸಂದೈ ಮೂಲ ಮೈಸಂದೈ ಜಾರಂದೈ ಜಾರಂದೈ ಜುಮಾದಿ ಬೊಕ್ಕ ಜಾ ಬಬ್ಬರಿ ಬಬ್ಬರಿ ಬೊಕ್ಕ ಕಾಂತೇರ್ ಜುಮಾದಿ ಕಾಂತೇರ್ ಜುಮಾದಿ ಓಡಿಂತಾಯೆ ಒಡಿಲ್ತಾಯೆ ಓಡಿಂತಾಯೆ ಗೊತ್ತು. ಬೊಕ್ಕ ಗುಡ್ಡೆ ಜುಮಾದಿ ಬಂಡ ಆಯನ ಮಾತ ಜುಮಾದಿ ಗಿಲ ಬತ್ತನು ಗುಡ್ಡೆ ಜುಮಾದಿ ಗುಡ್ಡೆ ಜುಮಾದಿ ಓಲು ಉಪ್ಪುನ್ ಬಂಡ ಕಾಂತಬಾರ ಬುದಾರ ಉಲ್ಲೇರತ ಅಕುಲು ಆ ಗುಡ್ಡೆ ಜುಮಾದಿ ಇತ್ತಿನವ್ಲ ಅಕುಲು ಉಲ್ಲೇರು. ಇತ್ತ ಇರಗ್ ಬರವಿಜ್ಜಿ ಆಂಡ ಬರವಿಜ್ಜಿಂಡಲ ಈ ತುಳುನಾಡಿದ ಪಾರ್ದನದ ಸಂಪತ್ತು ಹಿರಿಯಾಕಲ್ ನಡ್ದವರ ಇರೆಗ್ ಆ ಈರು ನಮ್ಮನ ದೈವದೇವರು ಇರೆಗ್ ಒದಗಾದ ಕೊರಿಯರು ದಯಕೆಂಡ ಈಡ ಇತ್ತಿನಂಚಿತ್ತಿನ ಆ ಪಾರ್ದನ ಪನ್ಪಿನ ಮಹಾಕಾವ್ಯದ ಸಂಪತ್ತಿತ್ತಿನ ಹಿಡ್ದಾರ. ದೂರದ ಬೆಂಗಳೂರಿಗೆ ಪೋದು ಕರ್ನಾಟಕ ರಾಜ್ಯ ಕೊರ್ಪುನಂಚಿತ್ತಿನ ಮಾಮಲ್ಲ ಆ ಒಂಜಿ ಪ್ರಶಸ್ತಿ ರಾಜ್ಯೋತ್ಸವ ದೆತೊನ್ನಂಚಿತ್ತಿನ ಜಾನಪದ ಕರ್ನಾಟಕ ಜಾನಪದ ಅಕಾಡೆಮಿ ಅವಲವರ ಇರೆಗ್ ತಿಕ್ಕುಲಕ ಆತನು. ಇತ್ತೆ ನಮ್ಮ ದೈವಾರಾಧನೆಡು ಪನ್ಪುನಂಚಿತ್ತಿನ ಬೀರಾದಿಪ್ಪು ಪಾರ್ದನಾದಿಪ್ಪು ಬೊಕ್ಕ ಕಂಡೋಡು ಪನ್ಪಿನ ಕಂಡೋಡು ಬೇತೆ ಬೇತೆ ರೀತಿ ಉಂಡು ನೇಜಿ ನಡ್ನಾಗ ಒಂಜಿ ಕೈ ಕೊಡ್ನ ಕೊಯ್ನಾಗ ಕೊಯ್ನಾಗ ಪನ್ರೆ ನಡ್ನಾಗ ಮಾತ್ರ ನಡ್ನಾಗ ನೇಜಿ ದೆಪ್ಪುನಾಗ ವಾ ಪಾರ್ದನಲ ಬನೋಲಿ ಓಲ ಬನೋಲಿ ಇತ್ತ ಕೋರ್ದಬ್ಬುಂಡತ ಕೋರ್ದಬ್ಬನ ಪಾರ್ದನಲ ಪನ್ಪೆ. ಇತ್ತ ಈ ದೈವದ ಪಾರ್ದನಲ್ಲ ಕಂಡೋಲೆಡು ಪನೋಲಿ ಇಜ್ಜಿ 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 ನಮ್ಮ ಜುಮಾದಿನ ಉಂಡತೆ ಅವು ಜಾರಂದಾಯನ ಅವ್ಲು ಪನ್ರೆ ಇಜ್ಜಿ ಬೊಕ್ಕ ಇಂಚ ನಿಕುಲು ಬತ್ತಾರತ್ತೆ ನೆಟ್ ಪನ್ರೆಲ್ಲ ಯಾನು ದಾದ ಗೊತ್ತು ನೆಟ್ ಒಂಜಿ ಆಲೋಚನೆ ಯಾನು ಸುರೂಟ್ ಒಂದು ಶೂಟಿಂಗ್ ದಾಕುಲು ಬತ್ತೀರು ಐಕ್ ಜುಮಾದಿನ ಪನ್ನೇನು ಜುಮಾದಿನ ಪನ್ಪುಜಿ ದೈವದ ಕಲಟ್ಟೆ ಅವಡು ಕ್ರಮ ಉಂಡು ಜುಮಾದಿನ ಪನ್ಪುಜಿ ಜಾರಂದಾಯನ ಬನ್ನಿ ಅವಲ ಪನ್ಪುಜಿ ಪನೋಡು ಒಂದು ಆಟ ಮಲ್ತೀರು ಇಜ್ಜಪ್ಪ ಯಾನ್ ಪನ್ಪುಜಿ ಅಂಚ ಪನೋಡು ನನ್ನ ನಿಗಲಿಗೆ ಕೋಲ ಆಪಿನಡೆ ಬಲೆ ಬಲೆ ಕೋಲ ಆಪಿನ ಅವಳು ಬತ್ತಾರ ಪನ್ಪೆ ಇತ್ತ ಅವು ಪನಾರ್ನೆ ಉಂಡುದ ಅಲ್ಪ ತೂಲಿ ನಿಕುಲು ಆ ದೈವದ ಕಾಲೊಟ್ಟು ಆಯಾಯ ದೈವಗೂ ಸಂಬಂಧ ಪಟ್ಟಿನ ಪಾರ್ದನ ಬೀರ ಪೂರ ಪನೋಡು. ಬೊಕ್ಕ ಒಂದೊಂಜಿ ಪಂಜಿರ್ಲಿ ಉಂಡತೆ ಪಂಜಿರ್ಲಿ ಹಂಗಲ್ಲ ಪಂಜಿರ್ಲಿ ಒಂಜಿ ಪಂಜಿರ್ಲಿ ಈ ಬೀರ ಪನ್ನಗ ಪನ್ನಗನೆ ದರ್ಶನ ಬೀರ ಪನೊಂದು ಪೋಯ್ಲಕ್ಕನೆ ಆಯ್ತೋಗುಲ್ ದಿನ ದರ್ಶನ ಮೂಜಿ ಸರ್ತಿ ದರ್ಶನ ನೋಡ್ಲಕ್ವಿ ಮೂಜಿ ಸರ್ತಿ ಇತ್ತೆ ನೆಟ್ಟು ಕೋಲದೆ ಮೊರಂದ ಉಂಡು ದೆಟ್ಟಿ ಅಂಚ ಅದು ಬಾರಿ ಮಲ್ಲ ಉಂಡು ಬೊಕ ಓಡಿಂತ ಹೇಗಿಲ್ಲ ಅಂಚಿನಿ ದರ್ಶನ ಹಾಕೊಂಡು ಓಡಿಂತ ಅವು ಅರದಲಾಗ ಕುಲ್ಲುನಾಗ ಅಂದು ಬನ್ನುಗು ಅರದಲ್ ಪಾಠ ಕುಲ್ಲುನಾಗ ಬರ್ಪುನು ಅವು ಅಂಚ ಬತ್ತಂಡ ಆಯ್ತಾ ಮುಟ್ಟ ಬನ್ನೋಡು ಪನೋಡು ಇತ್ತೆ ಇರು ಅವು ಅಕುಲು ಅರದಲ ಇತ್ತ ಚಾಕ್ರಿ ಮಾನ್ಯರು ಅರದಾಲ ಕುಲ್ಲು ಇರತ್ತೆ ಅಪಾಗ ಈರ್ ಪನ್ಪುನ ಪಾಡ್ದನ ಅವು ವಾರೀತಿದ ಪಾಡ್ದನ ಇತ್ತ ಒಂಜಿ ಜಾರಂದಾಯನ ದೈವದ ಕಲೊಟ್ಟಾಂಡ ಜಾರಂದಾಯ ಬತ್ತಿನ ಹುಟ್ಟುಗಟ್ಟ ಎಂಚಾವು ಬತ್ತಿನ ಹುಟ್ಟು ಕಟ್ಟುವಂಡ ಆಯನ ಸ್ಥಳತ ಜಾಗದ ಬನೋಡು ಆ ಸ್ಥಳತ್ತ ಓಲೋಲು ಮಾತ ಓಲು ಉಲ್ಲಿ ಆ. ಅಲ್ತಾ ಬನೋಡು ಅಲ್ತಾ ಬಂಡದ ಅಡೆ ಕೈದು ಮಲ್ಪ ಹೊರತ್ತ ಅಡೆಗ್ ಪನ್ನಗ ಗಗ್ಗಾರ ಗಗ್ಗಾರ ದಚ್ಚಿ ಬನ್ನಗ ಜುಮಾದಿಲ ಅಂಚೆನೆ ಒಲ್ತೂರ್ದು ಬೈದಿನಿಂದ ಆತೆ ಬನೋಡು ಬೆದಲ್ ದಾಲ ಬಂದ್ರೆ ಒತ್ತೂರು ಕೋಲದವ್ಲು ಪನ್ಪೇನು ಬೊಕ ಇಂಚ ಪನ್ರೆ ಹ್ಮ್ ಹ್ಮ್ ಕೋಲದವ್ಲು ಇತ್ತ ಒಂಜಿ ಗಗ್ಗರ ದೆಚ್ಚಿ ಮುಟ್ಟ ಆರ್ ಅರದಲ ಪಾಡ್ದ ಐತಪುರ ಆದ್ ಲಕ್ಕದ ಆನೆಟ್ಟ ಆತ್ ಕತೆ ಪಣ್ಯಾರ ನಂದು ಆತೆ ಗಗ್ಗಾರ ಇವರ ಪೋನ ಮುಟ್ಟ ಆತು ಇತ್ತ ಅವು ಅದು ಒಂಜಿ ಗಗ್ಗರ ದೆಚ್ಚಿ ಪೂರ ಆದ್ ಕುಡೋರ ಹಾಕುಲು ಅಣಿ ಕೂಟುದ ಐತಾಯರೆ ಬರ್ಪೆರ ತಪಗ ಪನ್ಯಾರೆ ಅದಗಲ ಉಂಡು ಅದಗನೆ ಅವು ಒರಿದಿನೇನು ಪಂಡ್ರನ ಅದು ಕುಡೋರ ಐನೆ ಪಂಡ್ರೆ ಬೇತೇನೆ ಬಂದ್ರೆ ಅವು ಬೇತೇನೆ ಐತಾನೆ ಐದು ಒಕ್ಕದ ಬೇತೆ ಪನ್ಯಾರ ಐತೇನೆ ಇಸೆಯ ಐದು ಬೊಕ್ಕ ಬೇತೆ ಹ್ಮ್ ಐಟಿ ಬೇತೆ ಐಟೆ ಬೇತೆ ಅವೇ ದೈವದ ಅವೇ ದೈವದ ಪನ್ನಗ ಒಂಜಿ ನೇಮಡು ಹೊರ ಸುರುಕ್ಕು ಆಕುಲು ಅರದಲ ಕುಲ್ಲುನಾಗ ಐಡ್ದೊಕ್ಕ ನೇಮ ದೆಚ್ಚಿಡು ಹೊರ ಆಕುಲು ಐನ್ ಬತ್ತದ ಆ ಪೊರ್ತು ಪನಿಯಾರೆ ರಡೆ ಸಾರಿ ಪಂಡ್ರೆ ಇಪ್ಪುನೆ ರಡೆ ಸರ್ತಿ ಆ ಮಾತ ದೈವಗ್ಲ ಅಂದ್ ಮಾತ ದೈವಗುಲ ರಡೆ ಸರ್ತಿ ಐಟಿ ಓಡಿಂತ ಎಗ್ ಪನರೆ ಜೋರಾನೆ ಜೋರಾನೆ. ಆಯನೆ ದರ್ಶನ ಲಕ್ಕದ ದರ್ಶನನೇ ಆಪಿನತ್ತ ಒಂದೆ ಹ್ಮ್ ಬೊಕ ಐಟ್ ಮತ್ತ ಇಂಡಿ ಮತ ಮಸ್ತ್ ಪರಾನು ಮತ ಬೇಲೆ ಉಂಡು ಹ್ಮ್ ಐಟ್ ಇಜ್ಜಿರ್ ಐಟ್ ಒರನೆ ಪಂಡ್ರೆ ಒರನೆ ಪನ್ಪುಂಡಲ ಮಸ್ತ್ ಉಂಡು ಹ್ಮ್ ಹ್ಮ್ ಐಟ್ ಹ್ಮ್ ಹ್ಮ್ ಬೊಕ್ಕ ನೆಟ್ ಉಂದೇನು ಬಾಕಿ ದಿವರ ಇಜ್ಜಿ ಅವು ಬೊಕ್ಕಗ ಪಂಡ್ರೆ ಇಜ್ಜಿ ಹ್ಮ್ ಆ ಬನ್ನೋಗ ಅರ್ಧಲೋಗ ಕುದ್ದಿನ ಐಟೆ ಅವು ಓಡೆ ಮುಟ್ಟ ಪನ್ನ రెండు ಅಡೆ ಮುಟ್ಟ ಪನ್ನೋಡೆ ಅವು ಪನ್ಪಿನೇನು ಪನೋಡೆ ಐಡ್ದು ಬೊಕ್ಕನೆ ಲಕ್ಕುನಿ ದೈವ ಅಂದ್ ಬೊಕ್ಕ ಅನಿ ಪಾಡ್ನಗ ಉಂಡತೆ ಅನಿ ಪಾಡ್ನಗ ಆ ಕೆಲವು ಕಡೆ ಇಟ್ಟು ಪನ್ಪುಜೀರ್ ಕೆಲವು ಕಡೆ ಇಟ್ಟು ಪನೋಡು ಹ್ಮ್ ಹ್ಮ್ ಅಗತ್ಯ ಪನೋಡು ಅಂಚ ಮಾತ ಉಂಡು ಕಟ್ ಹ್ಮ್ ಹ್ಮ್ ಇತ್ತ ಈರ್ ಈ ದೈವಾರಾಧನೆಗ್ ಇತ್ತ ಇರೆಗ್ 85 ವರ್ಷ ಪ್ರಾಯ ಅಂಡ್ 85 ವರ್ಷಡು ಏತು ಪ್ರಾಯೋಡು ಈರ್ ಇಂದೇನು ಮಾತ ಮಲ್ತೊಂದು ಬತ್ತಾರ್ 10 11 ವರ್ಷೋಡು ಏನು ಶುರು ಆಗ್ತದೆ 11 ಕಂಡೋಡ್ಲ ಭೂತದ ಅಜ್ಜಿ ಎಂಕಲ್ ಪದಿನಿ ಭೂತದ ಐತ ಸರ ದನಿ ಮತ್ತ ಪಗಪರೆ ಬಲ್ಲಿ ಇಂಚಿನ ಇಂಚ ಇಂಚಿನ ಪೂರ ಜೇತೊಂದೇ ಪನ್ಪಿನಿ ಜೇತೊಂದು ಸಾಧಾರಣ 10 ಗಂಟೆ ಮುಟ್ಟ ಪನ್ಪ ಹ್ಮ್ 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 ಅವು ಏರಿಯಲಕ್ಕೆ ಎಂಡ್ರೆಜ್ಜಿ ಪಂಡದು ಎಂಕ ಅಜ್ಜಿ ಒಂಜಿ ಕಲ್ಪಾದು ಕೊಡ್ತೀನಿ ಒಂಜಿ ಅಂದೀವ ಎಂಕ್ ಹ್ಮ್ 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 ಬೊಕ್ಕ ಎನ್ನ ಅಪ್ಪನಪ್ಪೆ ಐಕ್ ಗೊತ್ತಿತ್ತು ಹಾ ಹಾ ಬೊಕ್ಕ ಈ ಕಂಡೋಡು ನನತ್ತೆ ಕಂಡೋಡು ಪನ್ಪಿನ ಪೊಂಜೋಲ ಅಜ್ಜಿ ಅವು ಏನಿದೆ ಜನನ ಇಜ್ಜಿ ಜನನ ಇಜ್ಜಿ ಅತ್ತ ಇತ್ತೆ ಬುಲೇನೆ ಮಲ್ಪುಜಿ ಬುಲೆಲ ಇಜ್ಜಿ ಅಂದ್. ಗೊತ್ತಿದ ಗೊತ್ತಿತ್ತಿನ ಕುಲ್ಲ ಇಜ್ಜಿ ಅಂಚ ಆತನ ಮಲ್ತಂಡ ಒಂದು ಕೆಯಿ ಮಲ್ತೆದ್ದ ಮಿಷನ್ ಕನ್ಪೇರು ಇತ್ತ ಕೆಲ ಕೊಡ್ಡಿ ನಡ್ರೆಲ್ಲ ಮಿಷನ್ ಮಿಷನ್ ಬೈದಂడి ಅಂಚ ಮತ್ತ ಉಂಡು ಬೊಕ್ಕ ಏರು ಇತ್ತ ನೇಜಿದ ಕಂಡೋಡು ನೇಜಿ ದೆಪ್ಪುನಗಲ ನೇಜಿ ಬಿತ್ತನಗಲ ಅವು ಪನ್ಪಿನ ಓಬೇಲೆ ಉಂಡತ್ತೆ ಅವು ಓವು ರೀತಿ ದೆಪ್ಪುಂಡು ಇತ್ತ ದೈವದ ಪಾಡ್ದನಲ್ಲ ಅಲ್ಪ ಪನ್ಪರ್ ಓ ಮಾತ ಪನ್ಪರ್ ಅಲ್ಪ ದೈವದ ಓಲ ಓಲ ಪನ್ರೆಜ್ಜಿ ಓ ಬೆಲೆ ಪಾಡ್ದನಂದೆತ್ತ ಅವಳು ಪನ್ಪಿನ ಪಾಡ್ದನನೇ ಬೇತೆ ಓ ಅವಳು ಓ ಮಾತ ಪನ್ಪುಂಡು ಅವಳು ಬೇತೆ ಮಸ್ತ್ ದೇವರ್ನ ಕಲ್ನ ಪನ್ರೆ ತೀರ್ನ ಪನೋಲಿ ದೇವರ್ನ ಗೊತ್ತಿತ್ತನ ಪನ ದೇವರ್ನ ಪರ್ವತಿನ ಪನ್ರೆ ಉಂಡು ಹಾ ಅವೇನು ಅನ್ಪೇರು ಬೊಕ್ಕ ಈ ನಮ್ಮ ಕೋರ್ದಬ್ಬು ನಾ ಒಂಜಿ ಪಾತೆರ ಅವುಲ ಬಲ್ಲಿ ಆಂಡಲ ಆಕಲ್ನ ಜನಕುಲು ಇಜ್ಜಿರತ್ತ ಕೈ ಮುಗ್ಗಿದವೆನ್ನ ಯಾನೆ ಪನ್ಪಿನಿ ಬೋಡು ಎಂಕ್ ಬೊಕ್ಕ ಜೇತೊಂದು ಇಲ್ಲಡಂಡ ಅವೆನ್ನ ಯಾನ್ ಪನ್ಪೆ ಹ್ಮ್ ಹ್ಮ್ ಓಲ ಪನ್ಪೆ ಅನ್ ಜೇತೊಂದು ಹ್ಮ್ ಎಂಕ್ ಸಮಾಧಾನ ಉಂಡುಡ ಬೊಕ್ಕ ನಮ್ಮ ಉಂದುಂಡದೆ ಬಬ್ಬರೆನ ಹ್ಮ್ ಅವೇನು ಮಲ್ಲಜ್ಜಿ ಬಬ್ಬರೆ ಅಂಚ ಮೀನ್ ದಾಲಜ್ಜಿ ಆಯೆ ಬಾಲೆ ಆಯೆ ಸುರುಟು ಬಾಲೆ ಪುಟಿನ ಪನೆ ಮುಪ್ಪದಿಂತ ಬಾಲೆ ಆಯೆ ದಲದಿ ಪೋಪಿ ದಲದಿ ಮರಕಲೆ ತಿಗಿ ಅಂದ ಅಂದ ದಲದಿಗ್ ಆಯೆ ಪಡವು ನೀರ್ಂಬುದು ಪಡವದ ವ್ಯಾಪಾರ ಮಲ್ಪರೆ ಪೋಯಿನಿ ಹ್ಮ್ ಪೋದು ಅವಳು ದಾದ ಪನ್ನಂಡ ಆಯೆ ಮುತ್ತುರತ್ನದ ವ್ಯಾಪಾರ ಮಲ್ಪರೆ ಶುರುವಾಯಿನಿ ಈ ಪಡವಳು ಕುದ್ದುದು ಹ್ಮ್ ವ್ಯಾಪಾರ ಶುರು ಪಾಸದು ಇಂಚ ಆನಾಗ ಒಂಜಿ ರೊಟ್ಟು ಆಯಗ್ ಒಂಜಿ ಮಂಡಿ ಪೋಪುನು ಯಾನ್ ಕಡಲಿಡು ಬೆನ್ನಿನ ಇಯ್ಯವು ಹ್ಮ್ ನನ ಹಂಗ್ ಊರು ತಿರ್ಗೋಡು ಎಂಗ್ ತುಳು ಭಾಷೆ ತೆರಿಯೋಡು ಹ್ಮ್ ಪನದು ಆಯೆ ಪಡವಡು ಕುದ್ದೊಂದು ಬರ್ಪಿ ಹ್ಮ್ ಏಳು ಕಡಲ ಆಪಿಕಿಡುಲ್ಲೆ ಹ್ಮ್ ಬನ್ನಾಗ ಆಯೆ ತಿಕ್ಕಿನ ಪನ್ಪಿನ ಯಾನ್ ಹ್ಮ್ ಅಕಲೆಗ್ ಅಂದ್ ಎಂಚ ತಿಕ್ಕೆ ತಿಕ್ಕಿದಿಜೆ. ಆಯೆ ಅಲ್ತದ ಬನ್ನಗ ಅಲ್ಲಿ ಗುರುಕರೆ ತುಲ್ಲಿ ಗುರುಕರೆ ರಂಪೊಂದ ತಂಡಲೆ ರಂಪೊಂದ ಸೇನವೆ ರಂಪೊಂದ ಪಟೇಲಿ ಅಕುಲು 5 ಜನ ಗುರುಕಾರ್ಲು ಸೀದಾ ಒಂದಿನ ಕಾಂಡ ಎಲ್ಲ ಕಡೆ ಪೋಪೇರು ಕಡ್ಲೆಬರಿ ಕಡ್ಲೆಬರಿಯ ಪೋನಾಗ ದೂರೋಡು ತೋಜುಂಡು ಪಡವ ಬರ್ಪಿನ ದಯ ಒಂಜಿ ಏರಿತೆ ಈತಿ ಬೇಗ ಪಡ ಬಿಡ್ತೀನಿ ಬಿಡ್ತುಂಡಲ್ಲ ಅವು ನಮ್ಮ ಪಡವದ ಲೆಕ್ಕತ್ತು ತುಲಾ ಒಂಜಿ ಪಡವು ಒರಿಯ ಗೊರಿ ಪಾತೇರು ಪಾತೇರ್ನಾಗ ಮುಟ ಮುಟ್ಟ ಬತ್ತನು ಮುಟ ಮುಟ್ಟ ಬತ್ತದು ಆನಾಗ ಪೊಯ್ ನಮ್ಮ ಪಡವನ್ ಪತೊಂದು ಬರ್ಕ ಐದು ದಲ ನರಮನ್ ತೋಜುಜಿ ಪತ ಬರ್ಕ ಪೊಯ್ ನೇರು ಒಂಜಿ ಆಲಾದ ಪತೊಂಡೇರು ಜತ್ತೇರು ಜತ್ಪುನಗ ಮೊಗಲೆ ಕಣ್ಣಿಗೆ ಮುಟ್ಟ ತೋಜು ಕೈಗೆ ದೂರ ಹೋಪುಂಡು ಆಲುದ್ದ ನೀರುಂಡುಡ ಮೊರಂಬುದ್ದ ನೀರು ಪೋಪೀರು ಐದು ದೂರ ಪೋರೆ ಆಪು ಜಗಲಿ ಅಂಚ ಆಕುಲು ಬತ್ತೇರು ಮಿತ್ತು ಬತ್ತೇರು ಕೈ ಮುಗ್ಗೀರು ಎಂಗುಲಿಗೆ ದೇವೇರಂದಡ ಎಂಕುಲು ದೇವಸ್ಥಾನ ಕಟ್ಟವ ಬೊಕ ಭೂತ ಅಂದಡ ಎಂಕುಲು ಭೂತ ಸ್ಥಾನ ಕಟ್ಟವ ಅಂತ ಅಂದು ಉಂತುದು ಕೈ ಮುಗ್ಗಿ ಕೈ ಮುಗ್ಗಿದ್ದು ತುದೆ ಕಡಲ್ಗೆ ಜತ್ತೇರು ಜತ್ತದ ಆನಾಗ ಅವು ಕೈക്ക് ದೂರ ಹತ್ತಿರ ಕೈക്ക് ಮುಟ್ಟಾನು ಮುಟ್ಟಾನು ಕಣ್ಣುಗಳ ಮುಟ್ಟಾನು ಇನ್ನೇನು ಪತ್ತಿಯೇರು ಅಂಬಾವಾಡಿಯರು ಅಂಬಾವಾಡಿಯ ಶಬ್ದ ನಿರಗರೆತ ಜವನೇರೇಕೇನುಂಡು ಜವನೇರು ಪಾರಿಯರು ಪಾರ್ದು ಪೂರ ಬತ್ತು ಹೋಯ್ತೊಂಬತ್ತೇರು ಪೊನ್ನೆದ ಮರಕ್ಕೆ ಕಟ್ಟಿಯರು ನಮ್ಮ ಎಲ್ಲೆ ಬರ್ಕ ಉಂದೆನ್ ದಾದ ಪೂರ ವಿಚಾರ ಮಲ್ಪುಗ ಅಂಚ ಅಗಲೇಗ್ ಮರಕಲೇರಿ ಆ ಬಬ್ಬರೆ ದಿಕ್ಕಿನ ಕತೆ ಅಂಚ ಬೊಕ್ಕ ಜುಮಾದಿ ಹಾಕಲು ಅವು ಬೇತೇನೆ ಜಾರಂದಯೇ ಬೇತೇನೆ ಅವೇನು ಹೋಗುಲ ಪನ್ಪುಜಿ ಇತ್ತೆ ನಮಕ್ ಈ ಪಾಡ್ದನದ ರಾಗ ಈ ರೆಕಾರ್ಡ್ ಪಂಡರೆ ಆ ರಾಗ ಬರ ತಪ್ಪೆರೆ ಬಲ್ಲಿ ಆ ಪಾಡ್ದನದ ರಾಗಗ್ಲ ನಮ್ಮ ಕಂಡೋಡು ಪನ್ಪಿನ ಅವು ಬೇತರ ಪದಕ್ಲ ಅವು ಆ ರಾಗ ಎಂಚ ವ್ಯತ್ಯಾಸ ಐಕಲ ನೆಕ್ಕಲ ಏತ್ ವ್ಯತ್ಯಾಸ ವ್ಯತ್ಯಾಸ ಅವವ ಪಾಡ್ದನಗ ಅವವ ರಾಗ ಅವಡು ಬೊಬ್ಬರನ್ನ ಬೇತೆ ಜುಮಾದಿನ ಬೇತೆ ಜಾರಂದಯನ ಬೇತೆ ನಮ್ಮ ಒಡಿಂತಾಯನ ಬೇತೆ ಉಂದೈಕ್ ಪೂರ ಬೂದಲೆ ಪಂಜಿರ್ಲಿನ ಪಂಡೆತ್ತೆ ಐತ ಬೇತೆ ಐಕ್ಕ ಐಕ್ ತಕ್ಕತ್ತಿನ ಸರವ ನೋಡು ಬೊಕ ಒಂಜೇ ಸರಟ್ ಪಂಡ್ರೆ ಇತ್ತೆ ನಮ್ಮ ತೆಂಬರೆ ಬೊಟ್ಟುದು ಪನ್ಪರತೆ ತೆಂಬರೆ ಬೊಟ್ಟುನಗಲ ಐತ ಆ ತೆಂಬರೆದ ಚರ್ಮಗು ಬೂರ್ನ ಪೆಟ್ಟು ಅವುಲ ಬದಲಾವೊಂದು ಪೋಪುಂಡ ಬೊಟ್ಟುನ ಕರ್ಬೋಬು ರುಜಿ ಅತ್ತ ಅತ್ತ ಚರ್ಮಗ್ ಚರ್ಮದ ಪೆಟ್ಟು ಅವುಲ ಬೇತೆ ಬೇತೆನ ಒಂಜೇ ಲೆಕ್ಕನ ಅವು ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ ಅವು ಒಂಜೇ ಲೆಕ್ಕ ತೆಂಬರೆ ಮಾತ್ರ ಬೊಟ್ಟು ನೆಟ್ಟು ಹೆಚ್ಚು ಕಡಿಮೆ ಉಂಟು ಅವೆ ಅವೇಕೆ ಅವೇ ಹೆಚ್ಚು ಕಡಿಮೆ ಉಂಟು ಪಂಜಿರ್ಲಿನ ಬೇತೇನೆ ಬೊಟ್ಟು ಬೇತ ಜುಮಾದಿನ ಬೇತೇನೆ ಅಂಚ ಮತ ಉಂಡು ಅವು ಉಂಡು ಐಟ್ ಮಾತ ಬೇತೆ ಬೇತೆ ರೀತಿಡೆ ನಮ್ಮ ಸ್ವರ ಎಂಚ ಮಿತ್ತು ತೀರ್ಥ ಮಲ್ಪನ ಅಂಚನೆ ಬೊಟ್ಟು ನೆಟ್ಲ ಅಂಚ ವ್ಯತ್ಯಾಸ ಉಂಟು ಇತ್ತೆ ನಮ್ಮ ಮೂಲು ನೆಟ್ ಕಂಡ ಸಾಗೋಲಿದ ಬೇಲೆಡ್ ಪನ್ಪುನಂಡ ಓವು ಪನೊಲಿ ಇತ್ತೆ ದೈವದ ಬುರ್ದು ನಮಕ್ ಮಾತಾ ಪೊಂಜನಕುಲು ಸೇರ್ದು ಪನ್ಪುನಂಡ ಓ ಬೇಲೆ ಓ ಪನೊಲಿ ಒರ್ತಿ ಪನ್ನಂಡ ದುಂಬುಡ್ದು ಒರಾಲ್ ಪಾಡ್ರೆ ಉಂಡು ಒರಾಲ್ ಪಾಡ್ದು ಒರ್ತಿ ಪನ್ನಂಡ 10 ಜನ ಪೊಂಜೋ ಉಂಡುಡ ಮಾತ್ರ ಅವೇನು ಪನೋಡು ಪಿರಾಯಿನ್ ಪನೋಡ 10 ಎಡ್ಮ ಬೊಕ ಏತ್ ಉಂಡುಡ್ಲ ಉಪ್ಪುಂಡು ಐಟ್ ಅವೇನು ಪನೋಡು ಅವು ಇತ್ತೆ ಅವು ಪನ್ಪುನಂಡ ಇರೆಗ್ ಓ ಪನೊಲಿ ಕಂಡದ ಪನ್ಪುನಂಡ ಅವು ಸುರೂಟು ಕಂಡದ ಪನ್ಪಿಂದಂಡ ನಮ್ಮ ಬಿತ್ತದ ಪನೋಡು ಮಿತ್ತು ಮೀಜ್ ಮೇಲೆ ಕೊರ್ದು ಬೈದಿನ ಕೊರಾಲ್ದ ಕುರಾಲ್ದ ಎಂಚ ಈ ಭೂಮಿಗೆ ಬತ್ತಂಡು ಅವು ಅತಿಕಾರ ಬಿದೆ ಅತಿಕಾರ ಸತ್ಯದ ಬಿದೆ ಸತ್ಯದ ಬಿದೆ ಅವು ಪೂಜಾರಿ ಪೋಯಿಗೆ ಮಿತ್ತು ಮಿತ್ತು ಪೋದು ಹೋದನ ದಾನಿ ಮರ ಬತ್ತೀನಿ ಪಂಡೇರಿಗೆ ಬಂಗಾರದ ಕುಡ್ಸುಗಂತ ಕೊರಿಯೇರಿಗೆ ಕುಲ್ಲರೆ ಕುಲ್ಲರೆ ಆಯ್ ಕುದ್ದೆ ಆಯ್ ಕುದ್ದುದ ಆನಗ ಈ ಸೆಟ್ರು ಪೋಯಿರಿಗೆ ಸೆಟ್ರು ಪೋ ಆರು ಉಲಾಯ್ ಪೋಯೇರು ಕೊರಲ್ ಕಂದ್ರೆ ಆರು ಪೋದು ಮುಟ್ಟುನಗ ಬೆ ಮಲ್ಲ ಸೆಟ್ರು ಅತ್ತ ಮಲ್ಲಾರ ಅತ್ತ ಬತ್ತೀನಿ ಪಂಡೆ ಬೆಲ್ಲಕ್ಕಿ ಉಂತಿಯೇ ಉಂತುದು ಪೂಜಾರಿ ಉಂತೀನಿ ಸೆಟ್ರಿಗೆ ಕುರ್ಸುಗೋರಿ ಕುರ್ಸುಗೋರಿ ಆರು ದೇವಿಯರ್ಗಂತದ್ದು ಸೆಟ್ರಿಗೆ ಕುರ್ಸುಗೋರಿ ಕೊರಲ ಆಂಡ ಕುರ್ಸು ಕುಲ್ದಿನ ಯಾನ್ ಕುರ್ಸು ಕೊಡ್ದು ಹೋತೆ ಆಯಾಗೆ ಕೊರಿಯರು ಕುದ್ದಾದನಗ ಎಂಕುಲು ಬರ್ಪ ದೇವರೆ ಪಂಡೇರು ಕೈ ಮುಗ್ಗಿಯೇರು ದೇರೆ ಒಂದೇನು ಪತ್ತೊಂದು ಬತ್ತೇರು ಪತ್ತೊಂದು ಬತ್ತದು ಸೆಟ್ರು ದನೆ ಮಲ್ತೇರು 12 6 ಒರಿಯೇ ದೀತುಜೇರು 6 ಭೂಮಿಗೆ ಬಿತ್ತು ಪಾಡಿ ಬಿತ್ತು ಪಾಡ್ದು ಅವೇ ಪೂಜಾರಿನ ಲೆತ್ತೇರು ನಾ ಈ ಬಿತ್ತುನ್ ಕೊನಲ ಬಿತ್ತು ಕೊನೋದು ಇಲ್ಲ ಬಿತ್ತಲ ನಂಗೆ ಉದಿಪಾತ ಆಪುಂಡು ಭೂಮಿಗೆ ಬುಲೆ ಆಪುಂಡು ಒಂದು ಪನ್ನದು ಪೂಜಾರಿ ಕೊರಿ ಪೂಜಾರಿ ಅಂಜನೆ ಅಂಜನೆ ಒರಿಯ ಒರಿಯಾಗ ಕೊರ್ದು ಅಧಿಕಾರ ಬಿದೆ ಸತ್ಯದ ಬಿದೆ ದೇವೇರು ಕೊಡ್ತಿನ ಬಿದೆ ಪಂಡದು ಅವಳು ಅಕಲು ಗಲಸೊನ್ನುತ್ತೇರು ಲಾಯ್ತನ ಇತ್ತೇದುಂಡ ಅವು ಕತೆ ಮಾತ್ರ ಇತ್ತೆ ಆ ಬಿದೆನೆ ಇಜ್ಜತೆ ಇತ್ತೆ ಅತಿಕಾರ ಬಿದೇನೆ ತಿಕ್ಕುಜಿ ಇತ್ತೊಂಜಿ ಮರ್ದು ದುಂಬು ಮರ್ದುಗು ಐತ ಬಲಂತಾರಿ ಮಲ್ತಿಂದಂಡ ನಂಗೆ ಮರ್ದುಗಾತನು ಮನುಷ್ಯ ಗೊತ್ತುಂಡೆ ಅಂಜ ಮಾಲ್ದೇರು ಬೊಕ ಇತ್ತೆ ಭೂಮಿ ದಾದ ಪನ್ಪಿನಿ ಇತ್ತೆದ ಎಂಜಿನಾಗೆ ಜಯಗೆ ಆಯಗೆ M T M B MA ಪೋರು ಅಪೂರ ಗೋಣಿಡು ಬರ್ಪಿನ ಬಂದಾದ್ ಇತ್ತೆ ನಮ್ಮ ನೇಜಿದ ಎಪ್ಪುನ ಅಪಗ ಒಂತೆ ಅಲ್ಪ ಕುಸಾಲ್ಡ್ಲ ಪನೊಂದಿತ್ತಾರೆ ಮಾತೆರ್ಲ ಒಂಜಿ ಗೌಜಿ ಮಲ್ತೊಂದು ಕುಸಾಲ್ದ ಮತ ಬೇತೆ ಅವು ಒಂಜಿ ಕುಸಾಲ್ದ ಒಂಜಿ ಪನ್ಪುನ ಅಂಡ ಒಂಜಿ ಓ ಪನೊಲಿ ಕುಸಾಲ್ದ ಎಂಚೆ ಪನ್ಪಿನಿ ಮದ್ಮೆ ಆಯಿನ ಪನ್ಪುಂಡು ಬೊಕ್ಕ ಎಂಚಿನ ಪನ್ಪಿನಿ ಪೋದೆ ಪೋ ಈ ಮದ್ಮೆ ಆನಡಪ್ಪ ಪಿರಾವ್ಡೆ ಅಂಚ ಮತ ಪನ್ಪುಂಡು ಇಟ್ಟು ಮತ ಗಮ್ಮತ್ತುಂಡು ಅಂಚ ಬೊಕ್ಕ ಅವೇನು ಬುಡ್ದು ಅವೇನು ಬುಡ್ಕ ಬೇತೆ ಪನ್ಕ ಅನ್ಪೇರು ಬೊಕ್ಕ ತೈತಿನ ತೈತಿನ ಉಂಡತಿ ಆ ತೈತಿನ ತಲ ಪನ್ಪೆ ತೈದಿನ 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 ತತ್ತು ಖಾಲಿ ಅವು ಪನ್ರೇನೆ ಬೇತೇನೆ ಉಂಟು ಅವುಲ ಪನ್ಪಿನ ಬೇತೆ ನಮ್ಮನೇಟಿ ಅವುಲ ನಿಕುಲು ಅಂಜೆ ಉಪ್ಪುನ ಪನ್ಪು ಪನ್ಪುನ ಇಜ್ಜ ಪೊಂಜೇನಾಕುಲು ಇಪ್ಪುನ ಮಾತ್ರ ಉಪ್ಪುನ ಮಾತ್ರ ಪನ್ಪಿನ ಇತ್ತೆ ನಮಕ್ ಇತ್ತೆ ದೈವದ ಪಾಡ್ದನಂಡ ದೈವದ ಕಲ ಬುಡ್ದು ಬೇತೆ ಪನಿಯರ ಇಜ್ಜಿ ದಯವಂಡ ಅವಲೇ ಪನೋಡು ಅವಲೇ ಇತ್ತ ಬೀರ ಅವಡು ಪಾಡ್ದನಡ ಅವಲೇ ಪನೋಡು ಯಾನು ಓಲಂಡಲ ಪನ್ಪಿನ ಇಜ್ಜಪ್ಪ ಓ ನಮ್ಮ ಯಾನು ಓಡೆ ಮಾತ ಪೋಪೆ ಏತು ದೈವ ದೈವ ರೀತಿ ನಡೆ ಪೋಪೆ ಆ ಕತೆ ಯಾನು ಅಲ್ಲಿ ಇಂಚ ಒಂಚೂರು ಇಂಚ ಪನ್ಪೆ ಜುಮಾಜಿ ಜಾರ ಕತೆ ಪನ್ ಇಂಚ ಮಾತ ಪನ್ಪೆ ಬೊಕ ಪಾಡ್ದಂಡ ಅಕ್ಷರ ನಾವೇನು ಪನ್ಪಿನ ಇತ್ತೆ ಅವ್ವಾಂಡ ಪನಿಯರ ಬಲ್ಲಿ ಸರಿ ಆಂಡ ಇತ್ತ ನಮ್ಮ ಕಂಡೋಡು ಪನ್ಪಿನ ಉಂಡತ್ತೆ ಕಂಡೋಡು ಪನ್ಪಿನ ಇತ್ತಿನ ಪನೋಡು ಅವು ಪನೋಲೆ ತೆಂಕ್ಲೆಗ್ ಇತ್ತ ಈರು ಕಂಡೋಡು ಪನ್ಪಿನ ಅವ್ವಾಂಡಲ ಒಂಜಿ ಪನೋಡು ವೀಕ್ಷಕರಿಗೆ ನಟಿದ ಕಂಡದ ಇಂಚನೆ ಗೊತ್ತುಂಡೆ ಒಬೇಲೆ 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 ಬೆಲೆ ಬಯ್ಯೋ ಪಯ್ಯೇನೆ ಪುಟಿನ ರಾಜ್ಯದ ನಿತುವೋಡೆ ಆಯರೆ ನಾಡಿಡಿ ಪಯ್ಯೋಲಿಯರೆಂಜಿಕು ದೂರು ಬ್ಯಾರಿಯೇಲ ಬಿತ್ತಲು ತುರ್ಕಾದನಿ ತೋಟೊಡುದೆ ಕರ್ಮೇನ ಸಾಲೇರೆ ಪುಟಿ ಇಂಚಿ ಮಗಲು ಲಪ್ಪೇನೆ ಲಮ್ಮೇನೆ ದಾಂತಿನ ಪಯ್ಯಾಲು ಅನ್ನೆ ತೆರೀದೆ ಬೆಲತ್ತು ಜೋಲು ದನಿವತ್ತು ಜೋಲು ಆ ಇಂಜೇತಿ ಬಾಲೆಯೇನು ತಮ್ಮಾಲೆರಿ ಬೆದೆರೆದೆ ಅಂತಾಂಕೋನೋ ಸಲಗೋನೋ ಉಲ್ಲೇ ದೌಲುಗೆ ನೋಡೆ ಆ ಮುಡಿಯಾರಿ ಮುಗಿನಾಗ ಸೊಲಿಯಾರಿ ಕನಪಾಯೆ ಪೇರುಗು ಪೆತ್ತಲ ಒಂಜಲ ದನಿ ಗಟ್ಟಿಯೋಲೆ ಆ ಕೊಜಪೂಗು ಎರ್ಮೇನೆ ಒಂಜಲ ದನಿ ಕಟಿಯೇನ ಲವಲ ಪಯ್ಯೋಲ ಒಂಜಲ ದನಿ ಉಲ್ಲೋಲೆ ಎನ್ನ ಒಂಜಿ ಪಯ್ಯೋಗೋ ನನಲ ದನಿಲ ಓಡೆ ಕಂಕನೆ ಬುರೋನೋ ಒಂಜನ ದನಿ ಉಲ್ಲೋಲೆ ಅಲೋಲೋ ಚಲ್ಲಲ ಚಕ್ಕಲ ನಿಂದು നടത്തോനു പോപ്പോലോ പൈലതനിಗೆ ನೋಡೆ ಆಯ നടಪೂನ ಪೊರ್ಲೂನು ತಮ್ಮಾಲೆ ತುಯ್ಯೇನ ಪಿರಿತೇದ ಪಯ್ಯೋಗೋ ಪಿರಿತೇದಂಜಿ ಪದ್ದೇಯಿ ಪಯ್ಯೋಗು ಎಂಕುಲ ಪಾಡೋಡು ವನ್ಪೇನ ಅಯ್ಯಾಲ ಬಂಗಾರ ಮೂವಾಲನೆ ಬೊಲ್ಲಿದೆ ಪಾತೋನು ಲಚಾರೆ ಕೊಟ್ಟಗುದನೆ ಪೋಪೇನೆ ಏರಿಯಲಚಾರೆ ಕೆಂಡ ನೈವನ್ನಾಗ ಗಲ್ಗೇನೆ ಸಂಕೇಡೆ ಎಂಕಲ ಬಂಗಾರ ಸೀದೋಡೆ ಲೆಂದು ಬನ್ನಾಗ ಬಂಗಾರದ ಪುದರ್ ಪನ್ನೇಯೇ ಕೆಬೇಕಲ ಓಡೋ ಲರ್ತಿ ಕಾಯಿ ಗುಂಡಲ ಆ ಕಿഞ്ഞോഞ്ചಿ ಕೈಯೇಕ್ ಕಿഞ്ഞಾಲಂಜಿ ಕಾಜಿದೆ ಆ ಸೊಂಟೋ ಗುದಾಬೂಲ ಓಡುನು ಪನ್ಪೇನೆ ಇಂಚ ಮತ ಪನ. ಅಂದ್ ಇತ್ತೆ ಪನ್ನೆಟ್ಟು ಓ ಮಾತ ಐತದ ಕೆಬಿಕ್ ಸೊಂಟಾಗ್ ಕೈತ ಅವು ಪೂರ ಇಟ್ಟು ಬಾರಿ ಪೊರ್ಲುಡು ಬರ್ತದೆ. ಪಂಡ ಪದ್ದೆ ಎಂಚ ಪಾಡೋಡು ಪನ್ಪಿನೇನಿ ಬಾರಿ ಪಾರ್ದನ ಬಾರಿ ಅವು ಎಕಡೆ ಅನ್ ಪಲ್ಲಕನೆ ಪಾರ್ದನ ಪನ್ಪಿನವು ಒಂಜಿ ನಮ್ಮ ಮಲ್ಲ ಸಂಪತ್ತು. ಐಟ್ ಇತ್ತ ಒಂಜಿ ಕೆಲವುದ ಪಾರ್ದನಡ್ ಇತ್ತ ಬಯಕೆ ಪಾವಣಿ ಎಂಚ ಅಂದ್ಲ ಎಂಚಿನ ಮಾತ ಬಲ ಸೇರಿ ಪನ್ಪಿನಲ ಬರ್ಪುಂಡು. ಓ ಮಾತ ಬಲ ಪಂಡ ಅಂಚಿನ ಒಂಜಿ ಸಂಪತ್ ಭರಿತವಾಯಿನ ಅಂಚಿತ್ತ ಒಂಜಿ ನಮ್ಮ ಪಾರ್ದನ ಅಂದ್. ಇತ್ತೆ ಈರ್ನ ಈರೊಂಜಿ ಪತ್ತು ಪತ್ತೊಂಜಿ ವರ್ಷದ ಪ್ರಾಯಡು ಇಂದೇನು ಮಾತ ಕಲ್ತೊಂದು ಬತ್ತಾರೆ. ಈರೆಗ್ ಶಾಲೆಗೆ ಪಾರೆ ಆ ಕಾಲಡು ಪಾರೆ ಸಾಧ್ಯ ಇಜ್ಜಾನ್. ನಿಕುಲು ಏತ್ ಜನ ಇಲ್ಲಡಿತ್ತಾರೆ, ಏತ್ ಜನ? ಜೋಕುಲು ಎನ್ನ ಮೆಗ್ಗಿಯಲ್ಲು ಮೆಗಿದಲ್ಲು ಅಜ್ಜಿ ಅಪ್ಪೆ ಅಮ್ಮೇರು. ಏತ್ ಜೋಕುಲು? ಜೋಕುಲು ಎಂಕುಲು ಆಜಿ ಜನ. ಆಜಿ ಜನ. ಪೂರ ಏರೆಗ್ಲ ಬರವಿಜ್ಜಿ? ಏ ಆಕಲೆ ಪೂರ ಉಂಡು ಒಟ್ಟಿಗೆ ಯಾರು ಮಾಲ್ರೆ ಮಾತೆರೆ ಮಲ್ಲೆ. ಈರ್ ಮಲ್ಲಾರು ಅಂಚಾದ ಅಪಗ ಬಡಪತ್ ಇತ್ತುಂಡು. ಅಪಗ ಬೇಲೆ ಎಂಚಿನ ಬೇಲೆ ಮಲ್ತೊಂತೀನಿ ಕಂಡ ಸಾಗೋಲ್ದಾನ? ಅವೇ ಕಂಡದನೆ ಬದಲು ಬೊಕ್ಕ ಮಲ್ಲೆ ಮಲ್ಲೆ ಆನಾಗ ತಪ್ಪು ತುಂಬಾದ ಗೊಬ್ಬರ ತುಂಬಾರ ತಿಕ್ಕಂಡು. ಇಂಚ ಮಾತ ತುಂಬುದು ಎಂಕ್ ಎಲ್ಲಿ ಪಿರಿಯಡ್ ಮದ್ಮೆ ಅಲ್ತೀರು. ಮದ್ಮೆ ಅಲ್ತದ್ ಪೋಯೆ ಬೊಕ್ಕ 14 ವರ್ಷೋಡು ಮದ್ಮೆ ಅಲ್ತೇರು. ಮದ್ಮೆ ಅಲ್ತ ಪೋದು ಎನ್ನಾಲ ಜೋಕುಲು ಮಲ್ಲೆ ಅಯ್ಯೇರು. ಏತು ಜೋಕುಲು ಉಲ್ಲೇರು? ಎನ್ನಾಲ ಆತೆ ಆಜಿ. ಆಜಿ ಜೋಕುಲು. ಆನ್ ಜೋಕುಲು ಏತು? ಆನು ಮೂಜಿ ಪೊನ್ನು ಮೂಜಿ. ಆನ್ ಜೋಕುಲು ಮೂಜಿ ಪೊನ್ನು ಜೋಕುಲು ಮೂಜಿ. ಮದ್ಮೆ ಆಯ್ನೆಡ್ದ್ ಬೊಕ್ಕ ಈರ್ ಅತ್ ಮದ್ಮೆ ಆಯ್ದು ದುಂಬುಲ ಇತ್ತೆ ಈ ದೈವಾರಾಧನೆಗ್ ಐತ ಸಂಧಿ ಪಾರ್ದನ ಬೀರ ಪನೋಡಂದಾಂಡ ಏತ್ ಸ ವಾಪ್ರಾಯಡು ಬೈದಾರೆ? ಎಂಚಿನೆ ಮೀನ್ ಮಲ್ಪನಗಲ ಪನೋಡು, ಕೈಪು ಕಡೆನ ಪನೋಡು, ತೂ ಮಲ್ಪನ ಪನೋಡು, ಎಚ್ಚ ಪಾತ್ನೇರ್ನ ಉನ್ನಗಲ ಬರ್ಪುಂಡು ಬಾಯ್ಡು ಪನರ್. ಹ್ಮ್ ಹ್ಮ್ ಆತ ಕಲ್ಪುಡು. ಆತ ಕಲ್ಪೋಡು ಪಂಡ ಇರೆಗೊಂಜಿ ಎಡ್ಡೆ ಅಜ್ಜಿ ತಿಕ್ಕಿನೇರ್ದ ಹತ್ರ. ಅಂದ್. ಅಜ್ಜಿನ ಒಂಜಿ ಸಂಪತ್ತು ಇರೇ ಕೊರ್ದು ಬತ್ತೀರ್. ಆ ಅಜ್ಜಿನ ಒಂಜಿ ತಪ್ಪತ್ತು ಮಾತ ಬುಡ್ದು ತರೆ ಬರ್ಚಿನ ಬಗ್ತಲೆ ಪಾಡ್ದು ಇಂಚ ಒಂಜಿ ಪುಚ್ಚ ಕಟ್ಟುನು ಮೂಲು ಇಂಚ ಕೆಂಜಿ ಇಂಚ ನೆಯ್ಯೊಂದು ಪೋದು ಮೂಲು ಒಟ್ಟು ಒಂಜಿ ಕಟ್ಟುನು ಕಟ್ಟುನಾಗ ಐಕ್ ಗಿರ್ಪರೆ ಅಲ್ಲಿ ಬೊಕ್ಕ ಪೂದಿ ಓಡು ಅವುಲ ಪನ್ಪುಂಡು ಅಜ್ಜಿ. ಹ್ಮ್ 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 ಪನ್ನಗಂಜಿ ಅಜ್ಜಿ ಆತ್ ಇರೆಗೊಂಜಿ ಐನ್ ಕಲ್ಪ ಐನೇರ್ದ. ಎಡ್ಡೆ ಅಜ್ಜಿ, ಎಡ್ಡೆ ಅಜ್ಜಿ ಅನ್ನ. ಅತ್ತೆ ಅರ್ನ ಒಂಜಿ ಪುದರ್ ಒರಿಪೆರೆ ಆಂಡ್ ಇರೇರ್ದ ಹತ್ರ ಆ ಪುದರ್. ಉಂಡು ಅಂದ್. ಬೊಕ್ಕ ಮಾತ ಸುರು ಸುರುಟು ಅಂತೆ ನಾಚಿಗೆ ಅಂಡ್. ನಾಚಿಗೆ ನಾಚಿಗೆ ಬುಡ್ನಿ. ಹ್ಮ್ ನಾಚಿಗೆ ಬುಡ್ನಿ ತೆಂಬರೆ ವಚಿನ್ ಬೊಟಿನಿ ಪಂಡಿನಿ. ಹ್ಮ್ ಹ್ಮ್ ಬೇಕಾದ ಅಲ್ಪ. ಈರ್ ಅಂಚ ಪಂಡಿನೇರ್ದ ಹತ್ರ ಇನಿ ಮಾತ ಜನಕ್ಲೆಗ್ಲ ಸಿಂಧು ಗುಜರ ಅನ್ಪಂಡ ಒಂಜಿ ಗುರ್ತ ಆತುಂಡು. ಇರ್ನ ಇರಡೆತ್ತಿನಂಚಿತ್ತನ ಆ ಒಂಜಿ ಪಾರ್ದನದ ಕಲೆದಾದ ಉಂಡ. ಇತ್ತ ಈರ್ ಸಾಧಾರಣ ಒಂಜಿ ಎನ್ಪ ವರ್ಷ ಆಡ್ ಎನ್ಪ ವರ್ಷ ಆಡ್ ಪಂಡ ಒಂಜಿ ಅಚ್ಪ ಅಚ್ಪತ್ತೈನು ವರ್ಷ ಈರ್ ಒಂಜಿ ದೈವಾರಾಧನಾ ಕ್ಷೇತ್ರ ಸೇವೆ ಏಡು ಏಡ್ಲು ಪೋತೆ ನನ್ನ ನಾನ ಮಾತ್ರ ಹೋಗುದಿ. ಮೋಕೆದ ಬಂಧುಲೆ, ನಮ್ಮ ಸಿಂಧು ಗುಜರಾನ್ ನಮ್ಮ ಒಂಜಿ ತುಳುನಾಡದ ಮಲ್ಲ ಸಂಪತ್ತು. ಬಹುಶಃ ಅರ್ನ ಹಿರಿಯರೆರ್ದು ಬತ್ತಿನಂಚಿತ್ತನ ಈ ಪಾರ್ದನ ಪರಂಪರೆ, ಆ ಪರಂಪರೆನು ಇನಿವರೆ ಮುಟ್ಟಲ ಸುದೀರ್ಘವಾದ ಒಂಜಿ 85 ವರ್ಷದ ಪ್ರಾಯ ಅಂಡಲ ಒಂಜಿ ಎಲ್ಪ ವರ್ಷದಿಂಚಿ ಐನು ತನ್ನನ್ನು ಸಂಪೂರ್ಣವಾದ ತೊಡಗಿಸ ಒಂದು ಆ ಒಂಜಿ ಪಾರ್ದನ ಪರಂಪರೆದಾದುಂಡು, ತುಳುವ ಸಂಪತ್ತುದಾದ ಉಂಡು ಐನು ಒರ್ತೊಂದು ಬರೊಂದುಲ್ಲೇರಿ. ಇತ್ತೆ ನೆತ್ತ ಒಂಜಿ ಮರ್ಗಿಲ್ನಾಂಡ ದೈವಾರಾಧನೆ ಅಪಗ ಈರು ಸುರೂಕು ಮದುಮೆಯನಂಚಿತ್ತನ ಕಾಲಘಟ್ಟದ ದೈವಾರಾಧನೆಲ ಇನಿ ತೂಪುನಂಚಿತ್ತನ ದೈವಾರಾಧನೆಲ ಇರೆಗ್ ಎಂಚಿನ ವ್ಯತ್ಯಾಸ ತೋಜುಂಡು? ವ್ಯತ್ಯಾಸ ಅದಲ್ಲ ಜಿದು ಮೂರ್ತಿ ಪೋ ಮತ ಪೊರ್ಲು ತೋಜುಂಡು ಅಂದ್. ದುಂಬು ಉಂದೆಟ್ ಅನ್ನ ಅಜ್ಜಿ ಬಿಜ್ಜಿ ಕಾಲೋಡಿಗೆ ಖಾಲಿ ನಮ್ಮ ತೂಟೆಡ್ ಕೋಲಾತ ಕೋಲ ಉಂತು. ತೂಟೆ ದಿಂಜ ಪೊತ್ತವನು ಐಟ್ ಬೊಕ್ಕ ಲಾಟ ಅಂದೀದು, ಲಾಟ ಅಂದೀದು ಬೊಕ್ಕ ಲೈಟ್ ದೀದು ಅಂಡ ಇತ್ತೆದ ಅಂಕ್ ತೆರಿನದಾಗ ಗೌಜಿ ಉಂಡು. ಗೌಜಿ ಉಂಡು. ಇರ್ನಾನುಭಾಗ ಬಂದಾಗ ಗೌಜಿ ಉಂಡು. ಪನ್ನಗ ನಮ್ಮ ಈ ಪರಂಪರೆ ಇನಿ ಅಜ್ಜೆರ್ನ ಕಾಲೊರ್ದು ನಮ್ಮಡೆ ಮುಟ್ಟ ಬತ್ತನ ಇನ್ನು ದುಂಬುದ ಪೀಳಿಗೆ ಕೊನೊಪ್ಪುನ ಜವಾಬ್ದಾರಿ ಇಲ್ಲ ನಮ್ಮ ಅಂದ್. ದಾಯ ಪಂಡ ಒರಿಯೋಡು ಉಂದಾಂಡ ನಮ್ಮ ನಂಕಾಯಿನ ಒಂಜಿ ಪರಂಪರೆ ಉಂಡು ಅಂಚ ಅಯ್ನ್ ಒರಿತವನ್ನಂಚಿತ್ತು ನಾವು ನಮ್ಮ ಯುವ ಸಮುದಾಯಕ್ಕೆ ಬೋಡು ಉಂದು ಅತೆ. ಅಂದ್. ಅಕಲ್ನಾಗ ಏನೊಗು ಬರೋಡು ಒರಿಪವನಲ್ಪ. ಇತ್ತ ಇರು ಎಕಾಡದ ಒಂಜಿ ಪಾಡ್ದನ ಪಂಡಾರು ಅವು ಅತ್ತಂದೆ ಇತ್ತೆ ಕಾಂತಾಬಾರೆ ಬುಧಬಾರೆ ನಲ್ಪ ಅಲ್ಪ ಮಾತ ಬೀರ ಪನ್ಪುನ. ಇತ್ತೆ ಬಾಕಿದ ಕಂಡ ನೇಮ ಉಂಡು. ಅಂದ್. ಇತ್ತ ಕೋಟಿ ಜನ ಎರೆಗೆ ನೇಮ ಉಂಡು ಬಾಕಿದ ಅಗಲ್ನ ಖಾಲಿ ಬೀರ. ಅಕಲ್ನ ಖಾಲಿ ಬೀರ ಅವು. ಇತ್ತ ಬೀರ ಇತ್ತ ಈರ್ ಕೆಲವು ಕ್ಷೇತ್ರಡು ಪನ್ಪರ್. ಅವು ಬೀರ ಪನ್ನಾಗ ಬೇತದಾದ ಅಲ್ಪ ದಾಲೆಪ್ಪುಜಿ. ದಾಲ. ಖಾಲಿ ಬೀರ ಮಾತ್ರ. ಖಾಲಿ ಅವು ಗುಡ್ಡೇಜು ಮಾದಿನ ಪನ್ಪಿನಿ. ಐಕ್ ಬೀರ ಅವು ಐಕ್ ಕುಡ ಜುಮಾದಿನ ಪನ್ರೆಜ್. ಗುಡ್ಡೆ ಒಂದೇನೆ ಪನೋಡು ಕಾಂತವಾರನ ಪನೋಡು. ಅಕಲ್ನ ಒಲ್ತು ಪುಟ್ಟಿಯರು. ಕಾಂತವಾರಿ ಪುಟುದು ಸಮ ಸೈತ್ ಸಮಾಧಿ ಆಪಿನಡಿ ಮುಟ್ಟ ಪನೋಡು. ಅಕಲ್ನ ಅಂತ್ಯ ಆಯ್ನೆರ್ದು ಬೊಕ್ಕ ಅಕಲ್ನ ದೇವೆರ್ನ ಪಾದ ಆ ಬೆಮ್ಮೇರ್ನ ನೆಕ್ ಸೇರ್ನೆ ಅಡೆ ಮುಟ್ಟ ಆ ಆ ಕತೆ ಪನೋಡು ಅವು ಇತ್ತೆ. ಅವೇನ್ ಪೂರಾ ಪನೋಡು ಈ ಪಾಡ್ದನ. ಪೂರ ಪನೋಡತೆ ಅಲ್ಪ. ಪನೋಡು ಅತ್ತು ಯಾನಿತ್ತೆ ಒಂತೆ ಪನ್ಬಿದ್ದಿ. ಅಂದ ಅಂದ್. ಅಂತೆ. ಇತ್ತೆ ಐಟ್ ಇತ್ತೆ ಈ ನಮ್ಮ ಪಾರ್ದನ ನಮ್ಮ ಇಂಚ ಪಾತೆರ್ನೆಕ್ಲ ಪಾರ್ದನ ಉಡ್ಲ ಬಾರಿ. ಅಂದಂದು ಹೆಚ್ಚು ಕಡಿಮೆ ಹೆಚ್ಚು ಕಡಿಮೆ. ಹೆಚ್ಚಿಗೆ ಇತ್ತೆ ಒರಿಯಾಗ ಓಲೆ ಕೊರ್ದು ಈ ಬರೋಡು ಒಂದು ಪನ್ನಗ ಇತ್ತೆ ಕಾಳೂರ ಕರಿಯ ಪಟ್ಟೆ ತುತ್ತೊಂಡರು, ಬೋಳಿರ ಬೊಳ್ಳಿಯ ಪಟ್ಟೆ ತುತ್ತೊಂದರು, ಬತ್ತ ಐತ ಸಿಂಗಾರ ಆಯರಿ ಇತ್ತೆ ಏಕಾಡ ಪಂಡರ್ತೆ ಮೈಲೆ ಮಾತೊಂಡೇರು ಮಡಿ ತುತ್ತೊಂಡೇರು ಅಂಚಿನೇನೆ. ಈ ಬಯಕೆ ಪಾಡ್ನಾಗ ಬಯಕೆ ಪಾಡ್ನಲ್ಪ ಪಾಡ್ದನಡು ಒಂಜಾತ್ ಸಂಗತಿಲು ಬರ್ಪುನಿ ಇಜ್ಜಿಂದಾಂಡ ಅಲ್ ಪೆದ್ದುನಗ ಆ ಒಂಜಿ ಎಂಚ ಪೆದ್ದುನ ಒಂಜಿ ವ್ಯವಸ್ಥೆ ಅವ್ಲು ಒಕ್ಕನೂಲು ಪಾಡಿಯರಿ, ಒಕ್ಕನೂಲು ಕರ್ತೇರಿ, ನೇಲೆ ಪಾಡಿಯರಿ, ಅಂಗೈಗೆ ಎಣ್ಣೆ ಪೂಜೆ ಬಂಜಿ ಪೂಜೆ ಅಂಚಿನ ಬರ್ಪುಣ ನೆಟ್ಟು. ಇಜ್ಜಿ ಇಜ್ಜಿ. ಈ ಪಾಡ್ದನೋಡು ಬರ್ಪುಜಿ. ಓಲು ಬರ್ತೀನಿ. ಅವು ಈ ದೇಯಿ ಬೈದೆ ದಿನ ಪಾಡ್ದನೋಡು ಬರ್ಪುಂಡು ಪೋದು ಇತ್ತ ಇರಿ ಒನಸು ದುಂಬ ದಾರ ದುಂಬ ಅಂದ್ ಕೇಂಡರತ್ತೆ. ಅಂದ್. ಅವು ಈ ಕುಪ್ಪೆಟ್ಟು ಮಂಜೂರ್ಲಿ ನೆಟ್ಲ ಆ ಕತೆ ಬರ್ಪುಂಡು. ಪಂಡ ಒಂಜಿ ಕೆಲವೊಂಜಿ ಪಾಡ್ದನ ಬಾರಿ ಸಾಮ್ಯತೆ ಉಂಡು ಪನ್ನಗ ಬೊಕ್ಕೊಂಜಿ ಇರು ಪಂಡರ್ ಕೊಡಿ ಆಯರಡಿತ್ತಂಡ ಪಣ್ಣಗ ಈ ಎಂಚಿನ ಮಾತ ದಾರೆ ಬಣ್ಣಗ ಎಂಚಿನ ಮಾತ ಇಪ್ಪೋಡು ಪೊರಿತ್ತ ಅವು ಗುರ್ಬಿಲೆ ನಾಟ ಅವು ಪೂರ ಒಂಜಾತ್ ಪಾಡ್ದನೋಡು ಒಂಜೇ ಲಕ್ಕ ತೂಯರ ತಿಕ್ಕು. ಅಂದ್. ಹಾ, ನಮ್ಮಂಚ ಕುಲೊಂದು ಪಾತೆರ್ನಕ್ಲ ಐಟ್ ಇತ್ತಿನ ಒಂಜಿ ಆ ಪೊರ್ಲು ಅಂದ್. ಆ ಪೊರ್ಲು ಬೇತೆ. ಇದು ನಮ್ಮ ಪಾತೆರ್ ಲೆಕ್ಕ. ಅವೇ ಅವೇ ಆಯ್ತ ಪೊರ್ಲು ಬೇತೆ. ಕಾಂತಾಬಾರೆ ಬುಧವಾರ ಒಂಜಿ ಮೂಲ ಕ್ಷೇತ್ರ, ಅಕಲ ಜನ್ಮ ಕ್ಷೇತ್ರ, ಪುಟುದಿನ ಅಲ್ಪ ಏತು ವರ್ಷ ದಿಂಚಿ ಅಲ್ಪ ಈರು ಪನ್ನೊಂದು. ನಾನು ಪೋರೆ ಎಲ್ಲಿ ದಿಂಚಿಲ ಪೋಂದುಲ್ಲೆ. ಆನ್ ಹಿಡ್ದು ಇತ್ತೆ ಮುಟ್ಟಲ ಇರೆಗೊಂಜಿ ಅಲ್ಪ ಒಂಜಿ ಒಂಜಿ ಇರೆಗೊಂಜಿ ಯೋಗ ಅಲ್ಪ ಒಂಜಿ ಸೇವೆ ಇರ್ನ ಇರ್ನ ಒಂಜಿ ಬಾಯಿಡ್ ಆ ಬೀರ ಪನ್ಪವನ ಪಂಡ ಇನಿತ್ತ ನನೋರಿಯನ್ ಲೆತ್ತೊಂದು ಬರಡು ಪಂಡಲ ಏರೆಗ್ಲ ಗೊತ್ತಿಜ್ಜಾತೆ. ಬೇರೆ ಗೊತ್ತಿಜ್ಜಪ್ಪ. ಅವೇ ಇತ್ತ ಇರು ವರ್ಷೋಗು ಏತ್ ಕಡೆಕ್ ಇತ್ತ ಪೋಪರ್ ಇರೇ ಗೊತ್ತಿತ್ಲಕ ಇತ್ತೆ. ಇತ್ತೆ ವರ್ಮ ಮಗನ ಪನ್. ಅವು ಬುಡ್ದು. ವರ್ಮ ಮಗನ ಕುಡಿಗಡೆ ಬೊಕ್ಕ ಪಿದೈಗ್ ಉಡುಪಿ ಕಾಪು ಕಟಿಪಾಡಿ ಬೊಕ್ಕ ಕುಡ್ಲಾಗ್ ಸೊರತ್ಕಲ್ಲು ಬೊಕ್ಕ ಬೈಕಂಪಾಡಿ ಅಡೆಗ್ ದೇಕ್ ದೇತ್ ಎಂಚಿನ ಸಸಿಬಿತ್ತು ಸಾಮಂತಗರಡಿ ಪೂರ ಬೊಕ್ಕ. ಐಕ್ ಮಾತ ಪೋವೊಂದುಲ್ಲಾರ್. ಇತ್ತೆ ಒಟ್ಟು ನಮ್ಮ ದೈವಾರಾಧನೆಡ್ ದುಮ್ಮೆಂಚ ಅಂದ್ಕೆಂಡ ಇತ್ತ ಏರ್ ಚಾಕ್ರಿ ಬರೊಂತೀರ ಅಕಲ್ನ ಒಂಜಿ ಅಪ್ಪೆ ಇಜಿಂದ ಕೈ ಪತ್ತಿನ ಅಕುಲು ಪೂರ ಪೋದು ಇಂಚ ಇರ್ಲಕಾನೆ ಒಂತ ಜನ ತೆರಿದಿನಾತ್ ಪನೊಂತೀರಿ. ಇತ್ತೆ ಏರ್ಲ ಜನ ಇಜ್ಜಂದೆ ಪೋತುನು. ಇತ್ತೆ ಕೋಲಗಟ್ಟುನ ಎನ್ನ ಬುಡೇದಿ ಅಗತ್ಯ ಪೋಡು ಅಗತ್ಯ ಪೋಡು ಪಂಡ ಅಲ್ಲಿ ದಲ ಕೋಲೋಗ ಅಗತ್ಯ ಅತ್ತು ಅಲ್ಲಿ ಪರ್ದನ ಪಾರ್ದನ ತೆರಿನ ಪೋಡಿ. ಸತ್ಯ. ಇತ್ತೆ ಎನ್ನ ಅಮ್ಮೇರು ಕಟ್ಟನ್ಗ ಅಪ್ಪೆ ಇಂಚ ಪೋತೀನಿ ಬೊಕ್ಕ ಆರತಿ ಇದಮೇರು ಕಟ್ಟನಾಗ ದಿದಪ್ಪೆ ಇಂಚ ಪೋತೀನಿ ಅಂಚ ಪೋತುಂಡು ಅಗಲೆ ಗೊತ್ತುಂಡು ಪೋತೇರಿ. ಇತ್ತೆ ಅಗಲೆಗ್ ದಾದಂದಿಜ್ಜಿ. ಇತ್ತೆ ದಕ್ಲೆ ಬೊರ್ಚಿಲ. ಅಗಲೆ ಗೊತ್ತುಜ್ಜಿ ದಾಲ. ಗೊತ್ತಿಜ್ಜಿ. ದಾಲ. ಸತ್ಯ. ದುಂಬು ಅವೊಂಜಿ ಆ ಒಂಜಿ ಕುಟುಂಬನೇ ಐಟ್ ಒಂಜಿ ತೊಡಗಿಸ ಒಂದು ಇತ್ತನೆ ಒಂದು ದೈವಾರಾಧನೆಡ್. ಇತ್ತೆ ನಮ್ಮ ಇಡೀ ಒಟ್ಟು ವ್ಯವಸ್ಥೆ ಒಂಜಿ ಆರಾಧನೆ ಬಾರಿ ಪೊರ್ಲುಡ್ಲ ಪೋಂದುಂಡು ಕೆಲವು ಕಡೆಟ್ ಅಜ ತತ್ತೊಂದುಲ ಉಂಡು. ಅಜ್ಜ ತತ್ತನೆ ತಪ್ಪುನ ಎಂಚ ಎಂಚ ಅಜ್ಜ ತಪ್ಪುನು ಇತ್ತ ಕೆಲವೇರೆ ಇತ್ತ ಒಂಜೆತ್ತ ಬಗ್ಗೆ ಆರಾಧನೆದ ಬಗ್ಗೆ ಗೊತ್ತಿಜ್ಜಿ ಐನು ಬೇತ ರೀತಿಡ್ ನನೊಂಜಿ ಐನ್ ಐತ ಬಗ್ಗೆ ಮೂಲ ಗೊತ್ತಿಜ್ಜ ಅಂದೇನ ಆರಾಧನಾ ಪರಂಪರೆ ಏಪಲ ತೆರಿಯೋ ನೋಡು ಮೂಲ ಆರಾಧನೆ ಹಿರಿಯಾಕುಲೆಂಚ ಮಲ್ತೊಂದು ಬೈದೆ ಆ ಭೂತ ಎಂಚ ಒಲ್ತು ಬೈದೀನಿ ಈ ಭೂತ ಒಲ್ತು ಬೈದೀನಿ ಬಂದ ಅಗತ್ಯ ಬೋಡು ಗೊತ್ತು ಬೋಡು ಕಾಲಿ ಐಟ್ ತತ್ತದ ಬೋಂಡಲ ಮಲ್ಲೆತ್ತು ಸತ್ಯ ಅವು ಆ ಒಂಜಿ ಮೂಲ ಗೊತ್ತು ಬೋಡು. ಇತ್ತೆ ನನದ ದುಂಬುದ ಇತ್ತೆ ಇತ್ತೆ ನಿಕ್ಕಲೆಗ್ ಇರಗೊಂಜಿತ್ತ 85 ವರ್ಷ ಅಂದ್ ನನ ಇಂಚಿನ ಒಂಜಿ ಪಾರ್ದನ ಬೀರ ಒರಿಯೋಡು ಉಂದಾಂಡ ವಾರಿತ್ತಿಡ್ ಒರಿಪಾವಲಿ ಒರಿಯರೆ ಸಾಧ್ಯ ಇವೆಲ್ಲ ಒಂದು ಇಂಚ ಜೋಕು ಕೇಸೆಟ್ ಮಲ್ತಿದ್ದ ಒಂತೆ ಸಮಯ ನಡಪು. ಅಂಡ್ ಐನ್ ಕೇಂಡಿದ್ ಕೂಡ ಪನ್ಪುಲಕ ಕಲ್ಪುಲಕ ಜನಕುಲು ಬೋಡು ಇಜಿಂಡ ಸಾಧ್ಯ ಐಟ್ ಐಟಿಗೆ ಎಂದು ಮೊಗುಲು ನನಯಪ್ಪ ಕಲ್ಪನೆ ನನ್ನ ಸಾಧ್ಯ ಇಜ್ಜಿ. ಬಹುಶಃ ಆನಿದ ಆ ಒಂಜಿ ಬಂಗಾದ ದಿನೊಕ್ಲೇಡ್ ವನಸು ಮಲ್ಪುನಗ ಅಡಿಗೆ ಮನ್ಪುನಗ ಜೆಪ್ಪುನಗ ಇಡೀ ಕನೊಟ್ಟುಲ ಮನೊಟ್ಟುಲ ಮಾತೆಟ್ಲ ಅಜ್ಜಿ ಕಲ್ಪಾಯಿನ ಹತ್ರ ಈತ್ ವರ್ಷ ಒಂಜಿ 80 ವರ್ಷ ಬರ್ರೆ ಸೈತಿದ ಏತು ವರ್ಷ ಅನ್ ಗೊತ್ತುಂಡೆ ಅಜಿಪ್ಪ 59 ವರ್ಷ ಆರು ಖರೀದೆ 59 ವರ್ಷ ದಾದಾದಕ್ಕೆ ಇರ್ನಂಚಿತ್ತಿನ ಹಿರಿಯಾಕಲ್ನ ಬಾಯಿಡ್ ಕೇನು ನಂಚಿತ್ತಿನ ಮಸ್ತ್ ಜನ ಎಂಕಲ್ ನಂಚಿನ ಜವನೇರ್ನಕಲ್ ಮಸ್ತ್ ಕೇನೋಡು ನೇನು ತೆರಿಯನೋಡು ಮನ್ಪಿನ ಉಮೇದುಂಡು. ಅಂಡ ಉಂದು ಇತ್ತೆ ನನ ನಿಕ್ಕಲ್ನ ಕಾಲ ಮುಟ್ಟ ಮಾತ್ರ ಪನ್ಪಿನ ಬೇಜಾರ್ಲ ಉಂಡು. ನನ ಇಂಚಿನ ನನ ಪಂಡೇರ್ದಲ್ಲ ಅರ್ಧ ಬರ್ಧ ಬನ್ವೇರು ಪೂರ ಪನಿಯಾರೆ ಎರೆಗ್ಲ ತೆರಿಯಂದು ಅಂಚಾದ್ ಒಲ್ತು ಬತ್ತಿನ ಒಡೆ ಪೋಯೆ ಎಂದ ಆತ ಪನೊಡ್ಚಾ ಅವು ಪನ್ಪೊನೋಡೆ. ಅಂಚಾದ್ ಇನಿ ತುಳುನಾಡುದ ಕೃಷಿಲ ಈ ರೆಕಾರ್ಡ್ ಪಂಡಿಲಕನೆ ತಿನ್ಪುನ ಅರಿ ನಮ್ಮ ಒಲ್ತೊಲ್ತು ಕನೊಂದುಲ್ಲ ದುಂಬು ನಮ್ಮನೆ ಕಂಡೊಲೆಡ್ ಬುಳೆ ಸಾಗಗಳೇ ಮಲ್ತೊಂತ ಇನಿ ಕಂಡ ಸಾಗೋಲಿಗೆ ಪೋಪಿನಂಚಿತ್ತನ ಪೊಂಜೆನಕುಲ್ಲೆಜ್ಜೆರ್ ಪೂರ ಮಿಷಿನುಲ್ ಬತ್ತದ ಹತ್ರ ನಂಗೆ ಓವುಲ ಪಾರ್ದನಲ ಒರಿಯೊಂದಿಜ್ಜಿ. ಇತ್ತೆ ಪೋಪಿನ ಗೌಜಿ ಮಾತ್ರ ಪೋಪಿನ ಇನಿ ಅವಳು ಬೂತೋ ತಂಬಿಲಗೆ ಮೂಲು ಇನಿ ಕೋಲಗೆ ಇನಿ ಅವಳು ಅಂಚಾನಿ ಆಂಡಲ ಪೂರ ಪೋಪಿನನೇ ಗೌಜಿ. ಅವು ಮುಂದು ಮಾತ ದ್ಯಾಗ್ ಪೆತ್ತ ಬೊಡ್ಚಿ ಕೈ ಕಂಜಿ ಬೊಡ್ಚಿ ಓವುಲ ಬೊಡ್ಚಿ ಪೆತ್ತಾಯ ಕಾನಿ ಇತ್ತೆ ಓಲಂಡಲ ಉಂಡೆ ಇತ್ತೆ ಒಂಜಿ ಅಂಬಿ ತಲ್ಪೊಲಿ ಇಜ್ಜಿ ಅಂಬಿ ದಾದ ಅನ್ಪಾರು. ಅವೇ ಇನ್ನಿತ ವ್ಯವಸ್ಥೆಲು ಮಾತ ಬದಲಾವೊಂದುಂಡು ಅನಿವಾರ್ಯ ನನಲಾಪುಂಡು ನನಲಾಪುಂಡು ಮಸ್ತ್ ಬದಲಾಪುಂಡು ದಾದ ಅಲ್ಪುಂಡು ಟೀಡು ತೂಪಿನ ಕಲೆಗೆ ನಿಕಲೆ ಮಾತೆರೆಗ್ಲು ಒಂದು ನಮಸ್ಕಾರ. ಅರೆ ಮುಡಂಗಾಲ್ ಉದಿಯ ಬಡಂಗಾಲ್ ಲತಮಾನದೇನ್ ಕಾಲ್ ಕೇತು ಬಡಕಾಲ್ ತಿರಿಗೆಂಗೆ ನಾಮೇರಿ ನಮಗೊಂಡು 8 ಕೋಡಿ ಪುರ್ತು ಭೂಮಿ ಕುಲ್ಬುದಿಲ್ ಕಾವುದ ಪತ್ರ ಕಂಚಾಪುರದ ಜನನ್ ಬೇರಿ ಎಡತ ಕೊಶ್ಮಂಡೀಶ್ವರೇ ಬಲತ ಕೊಶ್ಮನ್ ಮಾಯಾಶ್ವರೇ ಈಶ್ವರ ಕೈಯೇ ಚಮುಗಿರು ನರಡು ಮುಟ್ಟು ಪಿರಬೋಡು ಮೂಜು ಮುಟ್ಟು ಪಿರ ದುಂಬರೊಡುಗೆ ನೀ ಸೋಲುಗು ಸೋಲ್ಮೆ ತಂದೋಡು ಮನ್ನಗ ಬಡಕಾಯಿ ಸಿರಿಮುಲ್ಲ ಗಂಗೇರು ಇರುವೇರು ಬಡವು ಮಾನಿಕುಲು ಬರೇ ಬಲೇಂದ್ರ ನಾಯರ ಮನೆ ಬಲೇಂದ್ರ ಬಲಿ ಚಕ್ರವಾದಿ ನೀನರ ಕಲ್ತೇಗಿ ಸಾವಿರ ಪಿದಾಯ ಬುರುಣ್ಗೆ ಕಲ್ತೇಗಿ ಸಾವಿರ ಉಲಾಯ ಬುರುಣ್ಗೆ ಬಡಾಯಿ ನಾಯನ ಬಂಜಿ ತುಪ್ಪಗೆ ಮಾಸಿ ನಾಯನ ತರೆ ತುಪ್ಪಗೆ ಒತ್ತರ ದಾನ ಕೊರ್ಪಗೆ ಗೋದಾನ ಕೊರ್ಪಗೆ ಆವ ಸುದ್ದಿ ವರ್ತಮಾನ ಎಂಗುಲು ಕೇಂದ್ರ ಬತ್ತಿನ ಮನ್ ಮೇರೆ ಲಾವರುతుడు ಬಲೇ ಬಾನಿಕುಲೆ ನಿಕಲಿಗೆ ಸರ್ವ ದಾನ ಬೋಡು ಯಾನು ಕೊರ್ಪೆಂದು ಬಲಿಂದ್ರೆ ವನ್ಬೆಗೆ ಆ ಬರ್ತುಡು ಇಂಥ ದಿನ ಬುಡ್ಲೆ ಎನ್ನ ತಮ್ಮಲ ಶುಕ್ರಾರಿ ಬೆರ್ಗಡೆ ಕೋಟೆ ಕೋಟೆ ಸುಡುಗು ಮುಜಿಂದ ಕೋರಿ ಬರ್ಬುಗು ಬೋತಿರಿ ಆವ ಸುದ್ದಿ ವರ್ತಮಾನ ಬೋದು ಮನದ ಮಗರು ಮನದಿನ ಬಲಿಂದ್ರ ಬಲಿ ಚಕ್ರವಾದಿ ಬತ್ತೆ ಒಂಜಲೆಪ್ಪನಗ ಮೂಜವು ಕೊಂದೆ ಕೋಡೆದ ದಿನೊಟು ಇನಿ ಮೂಜಲೆಪ್ಪನಗ ಒಂಜಾಲ ಶಬ್ದ ಜಿನ್ಮನ್ಪೆ ಆವ ಸುದ್ದಿ ವರ್ತಮಾನದಾನಿ ಬಡಕಾಚಿರಿ ಮುಲ್ಲಗಂಗೆಗ್ ಪೋತಿನ ತಮ್ಮಲ ಶುಕ್ರಾರ ಬೆರ್ಗಡೆ ಬತ್ತೆ ಬರ್ತದೆ ನಮ್ಮ ಎರ ಮನೆಗೆ ಏರು ಬತ್ತೇರು ಏರು ಪೋಯೇರು ಸರ್ವ ದಾನ ಕೊರ್ಪೆನ್ ಬನ್ನಗ. ಮೊಕ್ಕೆದ ವೀಕ್ಷಕ ಬಂಧುಲೆ, ಇನಿತ ಮದಿಪುದ ಈ ಸಂಚಿಡ್ ತುಳು ಸಾಹಿತ್ಯದ ಗೊಂಚಿಲು ಇಂದು ಪಂಡವು ಮಹಾಕಾವ್ಯ, ತುಳುತ ಮಹಾಕಾವ್ಯ ಒಂದು ಕೇಂಡ ಜನಪದ ಪಾಡ್ದನ. ಅಂಚಿತ್ತಿನ ಪಾಡ್ದನದ ಮಮಲ್ಲ ಸಾಧಕಿ, ಗೇನದ ಸಿರಿತುಪ್ಪೆ ಇನಿತಾತ ದಿನೊಟ್ಟು ನಮ್ಮ ಈ ಮದಿಪುದ ಕಟ್ಟೆಡು ಕುಲ್ದು ಅರ್ನ ಬದುಕದ ಎಲ್ಪ ವರ್ಷದ ಅನುಭವನೆಲೆನ್ ಬಾರಿ ಪೊರ್ಲುಡು ನಮ್ಮೊಟ್ಟುಗು ಪಟ್ಟೊಂಡೇರು. ನನಾತ್ ಬೇತೆ ಬೇತೆ ಸಂಗತಿನ ಪತ್ತೊಂದು ಈ ಮದಿಪುದ ಕಟ್ಟೆಡು ಬಿನ್ನೆರ್ನಕ್ಲೆನ್ ಕುಲ್ಲಾದ್ ಅಕಲ್ನ ಬದುಕದ ಅನುಭವನೆನ್ ನಮ್ಮನ್ನು ತೆರೆಯೊನ್ನಂಚಿತ್ತನ ಪ್ರಯತ್ನನೇ ಈ ಮದಿಪು. ಅಂಚಾದ್ ಇನಿತ್ತ ಈ ಒಂಜಿ ಲೇಸಿಗೆ ಮುಗಿತಲದ ಚುಕ್ಕಿನ ದಿಯೊಂದುಲ್ಲ ಮೋಕೆದ ಸೋಲ್ಮೇಲು.